ನಮಸ್ಕಾರ. ಮೊದಲೇ ತುಳು ತುಡರ್ ಪಾತ್ರಕತೆ ಇನ್ನಿತ ಈ ಒಂಜಿ ತುಳು ತುಡರ್ ಪಾತ್ರಕತೆ ಇಟ್ಟು ಎಂಕ್ಲೆ ತುಳುನಾಡದ ಬಾರಿ ವಿಶಿಷ್ಟವಾಯಿನ ಒಂಜಿ ಆರಾಧನೆ ತುಳುನಾಡದ ಮೂರಿಲ್ನ ಆರಾಧನೆ ಮೂರಿ ದೈವಲು. ಈ ಮೂರಿ ದೈವಲ್ನ ಆರಾಧನೆದ ಬಗ್ಗೆ ಇನ್ನಿತ ಪಾತ್ರಕತೆ ಇಟ್ಟು ಎಂಗ್ಲೊಟ್ಟಿಗೆ ಪಾತ್ರರೆ ಮುಖ್ಯ ಅತಿಥಿಯಾದ ಪಾಲು ಪಡೆಯುವುದಿಲ್ಲ ರಾಜಶ್ರೀ ಟಿ ರೈ ಪೆರ್ಲ. ಯಾನು ರಾಜಶ್ರೀ ಟಿ ರೈ ಪೆರ್ಲ ಎಂಬರೇನು ಈ ಒಂಜಿ ಪಾತ್ರಕತೆಗೆ ನಿಕ್ಲ ಮಾತೇನ ಪರವಾದ್ರಲ್ಲ ಬಾರಿ ಮೋಕೆಡೆ ಎದ್ಕೊನೆ. ನಮಸ್ಕಾರ ಮೇಡಮ್. ಬಂದುಲೆ ಮೂರಿ ದೈವಲು ಪಂಡ ಬಾರಿ ಇಡೀ ತುಳುನಾಡದ ನಮ್ಮ ಜನಪದ ಆಚಾರ ವಿಚಾರ ನಂಬಿಕೆ ಇದರ ಬಗ್ಗೆ ಮಾತ್ರ ಆಸಕ್ತಿ ಉಪ್ಪುನ ನಿಖಿಲೇದೆ. ಮೂರಿ ದೈವಲ್ನ ಬಗ್ಗೆ ಒಂತೆ ಮಾಹಿತಿ ಒಂತೆ ಕಡಿಮೆ ಉಪ್ಪು ಖಂಡಿತವಾದಲ್ಲ ದಯಪಂಡ ಈ ಮೂರಿ ದೈವಲ್ನ ಬಗ್ಗೆ ಮಲ್ಲ ಮಟ್ಟಡೆ ವಿಚಾರ ಅಥವಾ ಐತ ಬಗ್ಗೆ ಪಾತಿರ್ನಕ್ಲು ಅಥವಾ ಐತ ಬಗ್ಗೆ ಸಂಶೋಧನೆ ಮಂತನಕ್ಲು ನಮ್ಮ ನಡುವೆ ಭಾರಿ ಅಪರೂಪ. ಆಂಡ ಮೂರಿ ದೈವಲ್ನ ಬಗ್ಗೆ ಭಾರಿ ಸಮಗ್ರವಾದ ತಳಮಟ್ಟಡು ಏನು ಅಧ್ಯಯನ ಮಲ್ತನ ಏರಾಣ್ಲ ಒಂಜಿ ತುಳುನಾಡದ ಬಿರುಸೇರು ಇತ್ತೇರಂದು ಪಂಡ ಅವು ರಾಜಶ್ರೀ ಅಕ್ಕ ಮಾತ್ರೆ ಅಂಚಾದರಿಗೆ ಸರ್ವ ತುಳುವೇರ್ನ ಪರವಾದಲ ಈ ಸಂದರ್ಭದ ನಂಜಿ ಅಭಿನಂದನೆಯನ್ನು ಸಲ್ಲಿಸುವಂತುಲ್ಲೆ ಅನ್ನ ಈ ಒಂಜಿ ಅಧ್ಯಯನಗೆ ಸಾಕ್ಷಿಯಾದ ನಮ್ಮ ಎದುರು ಉಂಡು ತುಳುನಾಡಿನ ಮೂರಿಗಳ ಆರಾಧನೆ ಪನ್ಪುನ ಕೃತಿ ಮೂರಿ ದೈವಲ್ನ ಬಗ್ಗೆ ತುಳುನಾಡದ ಮೂರಿ ದೈವಲ್ನ ಬಗ್ಗೆ ವೈದನ ಚಿತ್ತನ ಒಂದು ಸುರುತ ಬೊಕ್ಕ ಏಕೈಕ ಗ್ರಂಥ ಕುಡ್ಲ ಯೂನಿವರ್ಸಿಟಿ ದಾಖಲೆ ಈ ಒಂಜಿ ಗ್ರಂಥನ ಪ್ರಕಟ ಮಂತೇನೆ ನಿಖಲು ಈ ಗ್ರಂಥನ ಕುಡ್ಲದ ಉವೇ ಪುಸ್ತಕದ ಅಂಗಡಿ ತೆತ್ತೋನಲ್ಲಿ ಭಾರಿ ಎಡ್ಡೆ ಮೌಲಿಕವಾಯಿನ ವಿಚಾರಲು ಅಧ್ಯಯನಪೂರ್ವ ವಿಚಾರಲು ಉಪ್ಪನಂಚಿತ್ತನ ಒಂಜಿ ಪುಸ್ತಕಂದು ಬೊಕ್ಕ ಮೂರಿ ದೈವಲ್ನ ಬಗ್ಗೆ ಒಂಜಿ ಸಮಗ್ರವಾಯಿನ ಚಿತ್ರಣ ಬೊಕ್ಕ ಮಾಹಿತಿನ ಕೊರ್ಪುನಂಚಿತ್ತನ ಕೃತಿ ಇಂದು ಯಾನು ಬಂದುಲೆ ಇನ್ನಿತ್ತ ಪಾತ್ರಕತೆ ಇಟ್ಟು ನಿಖಿಲ್ ಮಾತ ಇದು ಬರ್ತು ಜನ ಕಿಬಿಕೊಂಡೆ ಬಂತದ್ದು ಕಾತುಕೊಳ್ಳೋದಪ್ಪಾರು ದಾದ ಮೂರಿ ದೈವಲು ಅಂತಂದು ಒಲ್ಪ ನೆತ್ತ ಆರಾಧನೆ ಇಂಚ ನೆತ್ತ ವಿಚಾರದಾದ ನೆತ್ತ ಹಿನ್ನೆಲೆ ದಾದ ನೆಕ್ಕ ಪಾಡ್ದನ ಉಂಡ ದರ್ಶನ ಉಂಡ ಈ ಮಾತನ್ನೆಲ್ಲಿಟ್ಟು ಇನ್ನಿತ್ತ ಪಾತ್ರಕತೆ ಇಟ್ಟು ರಾಜಶ್ರೀ ರೈ ನಮಕ್ ವಿಚಾರನ ತಿರಿಪಾಯರೆ ಉಳ್ಳಿರು ಯಾನು ಐಕ್ ದುಂಬು ಒಂಜೇ ನಿಮಿಷ ಯಾನರ್ನ ಪರಿಚಯ ನಿಖಿಲ್ನ ಎದುರು ದಿವೋಡಾಪುಂಡು ಸಾಹಿತ್ಯಾಸಕ್ತರು ಮಾತ್ರೆಗಳ ರಾಜಶ್ರೀ ರೈ ಪೆರ್ಲನ ಬಗ್ಗೆ ಮಾಹಿತಿ ಉಂಟು ಅವ್ರು ಬರೋವು ಅಂದ್ರೆ ಸಾಹಿತ್ಯ ಕ್ಷೇತ್ರ ಭಾರಿ ಎಡ್ಡೆ ಪುದರ್ಮಂತನಾರು ಭಾರಿ ಪುಗಾರ್ತೆದ ಸಾಹಿತ್ಯ ಎಲ್ಲ ಅಂತ ನಮ್ಮ ತುಳುತ ವಿಚಾರ ಬಂದಾಗ ತುಳುನಾಡದ ವಿಚಾರ ತನ್ನ ಕನ್ನಡದ ವಿಚಾರಕ್ಕೆ ಬಂದಾಗಲ್ಲ ಅವ್ರನ್ನ ಪಣಿಯಾರ ಬಕ್ಕ ಬಜಿಲಜ್ಜೆ ಚೌಕಿ ಕೊಂಬು ಪನ್ಪನ ಪ್ರಮುಖ ಕಾದಂಬರಿಲು ಐಟು ಚೌಕಿ ಕಾದಂಬರಿಗೆ ಪಣಿಯಾಡಿ ಪ್ರಶಸ್ತಿ ಬೈದರೆ ಅಂಚನೆ ಕೊಂಬು ಕಾದಂಬರಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪ್ರಶಸ್ತಿಲ ಬರ್ತದಂಡು ಬೊಕ್ಕ ಅವ್ರನ್ನ ತುಳು ಕಥಾ ಸಂಕಲನ ಚವಳು ಅಂಚನೆ ನಾಟಕ ರಚನೆ ನೆಟ್ಲ ಬಾರಿ ಅರೆಗೆ ಆಸಕ್ತಿ ಉಪ್ಪನ ಚಿತ್ರ ನಂಜಿ ಕ್ಷೇತ್ರ ಬದಿ ಎತ್ತು ಕೊರ್ಪರು ಪನ್ಪನ ನಾಟಕಕ್ಕೆ ಗಡಿನಾಡ ಕಲಾವಿದರನ್ನ ಪ್ರಶಸ್ತಿಲ ಬೈದಂಡು ಅಂಚನೆ ಪುಂಚದ ಮಣ್ಣು ನಾಟಕಕ್ಕೆ ತುಳುಕೂಟ ಕುಡ್ಲದಕ್ಲನ ಕೊರ್ಪನ ಚಿತ್ರ ರತ್ನವರ್ಮ ಹೆಗ್ಗಡೆ ನಾಟಕ ಪ್ರಶಸ್ತಿ ಬೈದಂಡು ಅರ್ನ ಪಿರೊಂಜಿ ಪೌರಾಣಿಕ ತುಳು ನಾಟಕ ತತ್ರ ಮೋಸದ ಬಾಲೆ ಅವು ಇತ್ತೆ ಸದ್ಯಡೆ ಪ್ರಕಟ ಆಯರೆಲ್ಲ ಉಂಟು. ಸಾಹಿತ್ಯ ಕ್ಷೇತ್ರಡ್ ಬಾರಿ ಆಸಕ್ತಿಡು ಬೊಕ್ಕ ಭಾರಿ ಒಂಜಿ ಅಧ್ಯಯನ ಪೂರ್ವ ನೆಲೆಟಾರು ಪಾಲ್ಪಡೆ ಒಂದು ಉಪ್ಪುನಾರು ಆರು ತುಳುನಾಡದ ಯಾನ ಪಲ್ಲೆಕನೆ ಸುರಕ ಪಲ್ಲೆಕನೆ ವಿಶಿಷ್ಟವಾಯಿನ ಬೊಕ್ಕ ನಮಕ್ ಅವು ಇತ್ತು ಸಮಯ ಒಂಥರ ಕತ್ತಲಡಿ ಇತ್ತನದೇ ಪನೋಲಿ ಕತ್ತಲಡಿ ಇತ್ತನ ಆ ಮೂರಿ ದೈವಲ್ನ ಆರಾಧನೆನ ಆರು ನೀ ಪಿದೈಕೊನ ತೊಜಿಪಾದಿರು ನಮಕ್ ನಮ್ಮಡ್ದು ಜನ ಒಂತೆ ಪಿರವದ ಸಂಶೋಧಕರು ಒಂತೆ ಈ ಬಗ್ಗೆ ಪಾತಿರ್ದೇರು ಪಾಲ್ತಾಡಿದಾರ ಮತ್ತು ಇಂದಿರಾ ಹೆಗ್ಡೆರು ಆಂಡ ನೆತ್ತ ಬಗ್ಗೆ ಸಮಗ್ರವಾಯಿನ ಯಾನು ಪಿರವರ ಪನೋದಲ್ಲ ನೆಕ್ ಮಾತ್ರ ಸಾಕ್ಷಿಯಾದ ನಮ್ಮ ಎದುರುಪ್ಪುನಿ ತುಳುನಾಡಿನ ಮೂರಿಗಳ ಆರಾಧನೆ ಪನ್ಪುನ ಈ ಗ್ರಂಥ ಸಮಗ್ರವಾಯಿನ ಅಧ್ಯಯನ ಮಂತನಾರು ರಾಜಶ್ರೀ ಬಂದುಲೆ ಯಾನು ಈ ಪಾತ್ರಕತೆಯನ್ನು ಸುರುಮನ್ಪನ ಪುರತು ನಿಖಿಲ್ಡಲ ಒಪ್ಪನ ಚಿತ್ತನ ಕುತೂಹಲನೆ ಮೂರಿಲ ದೈವಲು ಅಥವಾ ಮೂರಿನ ಆರಾಧನೆ. ಮೇಡಮ್ ಇರಂಜಿ ಸಂಕ್ಷಿಪ್ತವಾದ ಮೂರಿ ದೈವಲು ಒಂದು ಪಂಡ ದಾದಾಂದು ಪಲ್ಲೆ ಐಡ್ದು ಬೊಕ್ಕ ನಮ್ಮ ಅಂದೇತ ಬಗ್ಗೆ ಸಮಗ್ರವಾದ ವಿಚಾರ ಮಂತೊಂದು ಪೊಯ್ ಮೂರಿ ದೈವಗಳು ಅಂದರೆ ಏನು ಅಂತಂದ ಮೂರಿ ದೈವಲು ಪಂಡ ದಾದ ಮಾತ ತುಳುವ ಬಂಧುಗಳಿಗೆ ಸೊಲ್ಮೆ ಪನೊಂದು
ಯಾನು ಎನ್ನ ಒಂಜಿ ತೆರೆಯುಗ ಏನಾಗ ತಿಕ್ಕನಂಚಿನ ಪರಿಧಿ ಮುಟ್ಟ ಪಾತಿರ್ರೆ ಸಾಧ್ಯ ಉಂಡು ದಯಪಂಡ ಒಂಜಿ ಪೀಠಿಕೆ ಮಾತ್ರ ಯಾನು ಗೆತ್ತದು ಬಾಡ್ದಿನಿ ನೆಟ್ಟು ನನಲಾತ್ ಅನ್ವೇಷಣೆಗಳು ಬುಕ ಐನ ಒಂಜಿ ಒಂದು ಇಂಚ ಅಂದು ಒಂದು ಪನೋಡು ನನ್ನಡ ಮಸ್ತ್ ದುಂಬು ಪೋಯರೆ ಸಾಧ್ಯತೆಗಳು ಇತ್ತಿನಂಚಿನ ವಿಷಯ ಮೂರಿ ದೈವಗಳು ಪಂಡ ದಾದಾ ನಂದು ಕೆನ್ನಾಗ ಯಾನ ಐನ ಸುರುಟು ಪನೋಡಾಪ್ಟು ಎನ್ನ ಕ್ಷೇತ್ರ ಕಾರ್ಯ ಇಪ್ಪು ಅನ್ವೇಷಣೆ ಇಪ್ಪು ಐನ ಆಧಾರಡ್ ದೈವಗಳು ಒಂದು ಪನ್ಪುನೇನಿ ಯಾನ ಐನು ನಿಘಂಟ್ ಮಲ್ತೆ ಪಂಡ ಒಂದು ಖಾಲಿ ಒಂಜಿ ಓ ಆಯುಧನ ಅತ್ತಂಡ ಒಂಜಿ ಪ್ರತಿಮೆದ ಒಂದು ಅವು ದಾಲಾತ್ ಒಂಜಿ ದೈವಗಳು ದೈವ ಸಂಕಲ್ಪ ನೆಟ್ಟು ಒಂಜಿ ದೈವದ ಸಂಕಲ್ಪ ಒಂಜಿ ಮೂಲ ತುಳುತ್ತ ನೆಲತ್ತ ಆರಾಧನೆ ಅನ್ನೊಂದು ಪನ್ಪು ನಾವು ಎಂಕ್ ತೋಚಿತ ಬತ್ತನ ಒಂಜಿ ಸತ್ಯ ಪಂಡ ಈತ್ ತಿಕ್ಕಿಗೆ ಯಾನ ಪೋದು ಐನು ತೂದೈನ ವಿಷಯನ ಐನ ಪಾಡ್ದನನ್ನು ಮಾತ ವಿಶ್ಲೇಷಣೆ ಮಂತದನಗ ಆಂಡ ಒಂದು ದೈವಾರಾಧನೆದ ಈತ ಸಮಯದ ಸಂಶೋಧಕರ್ನ ಗಮನಕ್ಕೆ ದಾಯಿ ಒಂಜಿ ಆಕ್ಲೈನ ಗುಮನ ಮಲ್ತಿಚೇರು ದಾಯಿ ಏನಂದು ಪಂಡ ಐನ ಬಗ್ಗೆ ಒಂಜಿ ಮಾಹಿತಿದ ಕೊರತೆ ತನ್ನಾತಿಗೆ ವರ್ಷ ಕರಿನಾಗ ನಾತು ಹಿರಿಯಕ್ಲು ಪನಂದೇನ ದಾದನ ಅದವು ಬರಿಕ್ ಆದ್ಬೋತನು ಆ ಬರಿಕ್ ಬುರ್ನೆಡ್ದಾದನ ಏರೆಗ್ಲ ಅವು ಒಂಜಿ ನೆಗತ್ತದು ತೋಜಿಜಿ ಅಪಂಡ ಒಂಜಿ ವಿಶಿಷ್ಟವಾಯಿನ ಒಂಜಿ ಉಂಡು ಸಂಗತಿ ಪನ್ಪುನ ಏರೆಗ್ಲ ಗುಮನಗೆ ಬೈಚಿ ಅಂಚಾಯಿ ನೆಡ್ದಾದರ ಅವು ಅನ್ವೇಷಣೆಗೆ ತಿಕ್ಕದಿಜಿ ಅವೇ ಪಾಲ್ತಾಡಿದಾರನ ವಿಷಯ ಪನ್ನಾಗ ಯಾನು ಒಂದು ಗೊತ್ತಾಯಿ ನೆಡ್ದ ಪಕ್ಕ ಈ ಬಗ್ಗೆ ಏರಲ್ಲಂದು ಮಲ್ತೆರನಂದು ತೂನಾಗ ಯಾನು ಪಾಲ್ತಾಡಿದಾರನ ಜನಪದ ಕುಣಿತಗಳು ನೆಟ್ಟು ಯಾನು ಈ ಇಂದಿನ ಪ್ರಸ್ತಾಪ ಮಂತ್ರಿನು ತೀಯ ಆರು ಸಾಧಾರಣ ಯಾನು ಪೋಯಿನ ಅವೇ ದೃಷ್ಟಿಡ್ ಪೋತೇರ ಅಂಡ್ ಅರಿಗ ಪಾಡ್ದನದ ಪೂರ್ತಿ ಪಾಠ ತಿಕ್ಕದಿಚಿ ಅಂಚಾದಾರ ಬಹುಶಃ ಐನ ನಲಿಕೆಗಳು ನನಕ್ ಸೇರ್ಸದು ಬಿಡಿಯೇರ ಅವು ಯಾನಾರು ಪಾಡ್ದನಾರು ಕಲೆಕ್ಟ್ ಮಲ್ತನೇನು ತೂತೆ ಯಾನು ಮಂತನ ಪಾಡ್ದನದ ಒಂಜಿ ಎಲ್ಲಿಯ ಭಾಗ ಇಟ್ಟು ಉಂಡು ಪಂಡ ಆರು ಯಾನ್ ತೂಯಿನ ದೃಷ್ಟಿಡೆ ಯಾರು ತೂತೇರು ಅಂಡ್ ಅವರಿಗೆ ಪಾಡ್ದನ ಪೂರ್ತಿಯಾದ ತಿಕ್ಕಂದ್ರೆ ಮಾಕಿ ಮೌಖಿಕ ಎಂಕ್ ತಿಕ್ಕನಂಚಿನ ಮೌಖಿಕ ಮಾಹಿತಿಗಳು ತಿಕ್ಕಂದ್ ನೆಡ್ದಾದರ ಅವು ಆಡೆಗೆ ಒಂಜಿ ಸ್ಥಗಿತ ಅನ್ನೋದು ತೋಚುಂಡು ಅಂಡ್ ಎಂಕ್ ತಿಕ್ಕನ ಪೂರಂದೇನು ಬಂತದನಗ ಅವು ಒಂಜಿ ದೈವಾರಾಧನೆನಿ ಪಂಡ ಅವೇ ಒಂಜಿ ಉಪ ಒಂದು ಅತ್ತವು ಅವೇ ಒಂಜಿ ಆರಾಧನೆ ಪ್ರತ್ಯೇಕವಾದ ಅವೇ ಒಂಜಿ ಪ್ರಕೃತಿನ ಮನ್ಪುನಂಚಿನ ದೈವಗಳೇ ಪ್ರಕೃತಿನ ಮಡಕೆದ ಸ್ವರೂಪಡು ಅಂದಂದು ಈ ಮಡಕೆ ನಂದು ಬನ್ನಾಗ ಎಂಚ ಆಂಡ್ ನಂಡ ನಮ್ಮ ಆಧುನಿಕ ನಿಕ್ ಬನ್ನ ಕಲಶದ ಅಂದು ಆಂಡ್ ಅಂಚಾದ ಅವು ಅವಳೊಂಜಿ ಬೆರಕೆ ಐನ್ ಹಿಡ್ದಾದರ ಐನ ಆ ಮೌಲ್ಯ ನಿಜವಾಯಿನ ಒಂಜಿ ವಾಸ್ತವ ಬುಕಲ ಆರಾಧನೆ ನಡತುಂಡು ಖಂಡಿತವಾದ್ಲ ನಡತುಂಡು ಆಂಡ ಅವೇ ಒಂಜಿ ಪರಿಪೂರ್ಣವಾಯಿನ ಆರಾಧನೆ ನಂದು ಮಾತ್ರ ಪನಿಯರ ಸಾಧ್ಯ ಇಜ್ಜಿದೆ ಪಂಡ ಒಂಜಾತ್ ಜಾಸ್ತಿ ಆರಾಧನೆ ಆಪುನವು ಪಂಡ ಐನ ಪೂರ್ತಿ ಕ್ರಮಕ್ಕಲು ಆಪುನಂಚಿನ ಜಾಗಗುಲ್ಲ ಒಂಜಿ ಎಲ್ಲಿಯ ಮಟ್ಟಡ್ ಸಾಂಕೇತಿಕವಾದ ಐನ ಒಂಜಿ ಅರ್ಧ ಭಾಗ ಆಪುನಂಚಿನ ಜಾಗಗಳೆಲ್ಲ ಯಾನ್ ಸಂದರ್ಶಿಸಾದೆ ಅಂಚೆಪ್ಪುನಾಗ ಬಹುಶಃ ಐಡ್ದೆಲ್ಲ ಜಾಸ್ತಿ ಇತ್ತು ದಿಪ್ಪತ್ತ ಒಂದು ಸಾಮಾನ್ಯ ವಾ ಪ್ರದೇಶ ಮತ್ತು ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಈ ಮೂಜಿ ಜಿಲ್ಲೆ ಪರಿಧಿಲ್ಲ ಉಂಡು ಖಂಡಿತವಾದ್ಲ ಉಂಡು ಆಡ ಉಡುಪಿ ಜಿಲ್ಲೆಗೆ ಬಂದಾಗ ಅವಿನ ಒಂಜಿ ಸ್ಥಿತಿ ಅಂತಾರ ಬಂಡ ವ್ಯತ್ಯಾಸಗಳು ತೋಚುನು ಬಹುಶಃ ಒಂದು ಅವೇನಂದು ನಿರ್ಧರಿಸಾರೆ ಕಷ್ಟ ಉಂಡು ತೂಡಾತೆವು ದಾದಂದು ಆಂಡ ಆ ಒಂಜಿ ಸಾಲ ಇಂಕ್ಲ ಕುಂಬ್ಳೆ ಸೀಮೆ ಏನಂದು ಬಂದಾಗ ನಮ್ಮ ಈ ಇತ್ತೆದ ಒಂದು ದಾಲೆಜ್ಜಿ ಅವಡೆ ನಮ್ಮ ಈಶ್ವರ ಮಂಗಿಲ ಅವಲೇಕ ಪಡುಮಲೆ ಪೂರ ಕುಂಬ್ಳೆ ಸೀಮೆ ಕರ್ನಾಟಕ ಇತ್ತೆ ನೆತ್ತಲೆಕ್ಕ ನಮ್ಮ ತುಳುನಾಡದ ಕುಂಬ್ಳೆ ಸೀಮೆ ಪಂಡಾಗ ಆ ಬರೀಟೆ ಪೂರ ಯಾನು ಇಂಚ ಬಣ್ಣ ಇಂಕ ತಿಕ್ಕಿನಂಚಿನ ಪಾಡ್ದನಡು ಬರ್ಪುನಂಚಿನ ಜಾಗೆಗಳೇನು ನಾಡೊಂದು ಪೋಯೆ ಐನ ಇತ್ತೆದ ಪುದರ್ಗಳ ಒಂಜಿ ಚೂರು ವ್ಯತ್ಯಾಸಗಳುಂಡು ಬೊಕ ದಿಕ್ಕುಗಳು ಐತೆ ಒಂಜಿ ತೆನ್ಕಾಯಿ ಹಿಡು ತೂನಾಗ ಅಂಚ ತೋಚಿಂಡು ಆ ದಿಕ್ಕುಗಳನ್ನ ಆಧಾರಡಿ ಅನ್ನಾಡೊಂದು ಪೋಯೆ ಅಪ್ಪಗ ತೂನಾಗ ಸಾಧಾರಣ ಈ ಕಾವು ಈ ಸೈಡ್ ಕೇರಳ ಪುತ್ತೂರುಡು ಕೆದಂಬಾಡಿ ಈ ಜಾಗಡ್ ಮಾತ ತಿಕಡ್ಲ ಉಂಡು ಬಹುಶಃ ತುಂಬು ಬೇತೆ ದಿಕ್ಕಡಿ ಇತ್ತು ದಿಪ್ಪು ಐನ ಒಂಜಿ ದಾದಂದೆ ಗೊತ್ತು ಚಂಡ ಸರಿ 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 ಬಾರಿ ಒಂಜಿ ವಿಶೇಷವಾಯಿನ ಬೊಕ್ಕ ಬಾರಿ ಇರ್ ಪನ್ಲೆಕ್ಕನೆ ತುಂಬ ದಕ್ಕಲು ಬಾರಿ ಭಕ್ತಿ ನೆಟ್ ನಮ್ಮೊಂದು ಆರಾಧನೆ ಮತ್ತು ಮತ್ತು ಪೇರು ಇತ್ತ ದಕ್ಕಲೆಗೆ ಅವು ಗುಮನಾಗ ಒಂಜಿ ಅಧ್ಯಯನ ಮನ್ಪುನಕ್ಲೆಗಲ್ಲ ಆರಾಧನೆ ಮನ್ಪುನಕಲ್ಲ ಅದರ ಒಂಜಿ ಕಾರಣ ನಡವಂತೆ ನಮಕ್ ಬೊಲ್ಪುಗು ಬತ್ತದು ಪಂದ್ ಅಂಡ ಇನಿಕ್ಕೆಲ್ಲ ಆರಾಧನೆ ನಡತು ಉಂಡು ಮೂರಿ ದೈವನೆಗ್ ಸರಿ ರಾಜಶ್ರೇಖ ಇತ್ತೆ ಮೂರಿ ದೈವಲು ಈರು ನೆತ ಅಧ್ಯಯನ ಮನ್ಪೆರ ಪಿದ್ದಾಡ್ನ ಹಿನ್ನೆಲೆ ದಾದನಲ್ಲಿ ಪಡಸುರು ಮನ್ಪುಗದಮ್ಮ ಒಂದು ಪಂಡ ಒಯ್ಕೋ ಒಂಜಿ ಪೋಯಿನ ಓ ಒಂಜಿ ತಿಕ್ಲೆಕ ಎನ್ನ ಕತೆ ದಾದ ಪಂಡ ಯಾನು
ಸೃಜನಾತ್ಮಕ ಬರವಣಿಗೆನೆ ನಾಟಕ ಅವಡು ಕಾದಂಬರಿ ಕತೆ ಇಂಚೆನೆ ಎಂದು ಮಲ್ತೊಂದು ಪೋಯಿನೆ ತುಳುಟ್ಲ ಕನ್ನಡಡ್ಲ ಅಂಡ ಇಂಕಂಜ ಅಧ್ಯಯನ ಆಸಕ್ತಿ ನಂದು ದುಂಬುಡ್ದ ಇತ್ತನು ಒಂಜಿ ವಿಷಯದಾದ ನಂದು ದಯಪಂಡ ತುಳುನಾಡ್ದ ಒಂಜಿ ಆಕರ್ಷಣೆ ಲಂಚಿನವೆ ಯಾನು ಸಾಧಾರಣ ಮಾತ ಇಂಕ್ಲ ನೆರೆ ಕರೆತ ಮಾತ ದಿಕ್ಕಳ ದೈವ ಕೋಲ ನಿಕ್ಕ ಮಾತ ಪೋಯಿನಾಲು ಮಾತ ತೂ ಒಂದಿತ್ತು ನಾಲು ಅಂಡ ಯಾನೀತಿ ಈ ಸಂದರ್ಭದ ವಿಶೇಷವಾದ ನೆನಪು ಮನ್ಪುಡು ದಯಪಂಡ ಒಂಜಿ ಕೆಲವು ಮಾತ ನಮ್ಮ ಒಂಜಿ ಪಂಡ ಒಂಜಿ ಅಂಚ ಆವಡು ನಂದು ಬರೆತಿರು ನಂದು ಪನ್ಪು ಲೆಕ್ಕ ಈ ಮೂರಿಗುಲ್ನ ಆರಾಧನೆ ಯಾನೀತಿ ಈತಿಡೀ ಊರು ಪೂರ ಪೋದು ಸುತ್ತೂದು ಬತ್ತೆ ಯಾನು ಮಲ್ಲಾಯನೇ ಇಲ್ಲಲ್ಲ ಎಡ್ದು ಒಂಜಿ 10 ಪಜ್ಜೆ ನಡತ್ತನ ಎನ್ಮಗಜೆ ತರವಾಡು ಇಲ್ಲು ತಿಕ್ಕುನು ಅವಳು ಒರಂಬ ಮೊರಿಗುಲ್ನ ಆರಾಧನೆ ಬಾರಿ ಶೋಕಡೆ ನಡಪುಂಡು ಅವು ಏಪಲ ಉಂತುಚಿ ತುಂಬುಡ್ದೆ ನಡತ್ನೋಡು ಎಂಕ್ ಈ ಪಾಡ್ದನ ತಿಕ್ಕದು ಈ ವಿಷಯದ ವಾಯನ ಹಿಡ್ದು ಬೊಕ್ಕ ಎಂಕ್ ಈ ವಿಷಯ ಗೊತ್ತಾಡು ಮಲ್ಲಾಯನವೇ ಎನ್ನ ಅಪ್ಪ ಇಲ್ಲದವೇ ಒಂಜಿ ತೋಟದ ಆಮೇಟ್ ಇಲ್ಲು ಉಲ್ಲೈನೆ ಯಾನ್ ಅಡೆ ನೇಮಗೆ ತೋ ಸರಿಪೋತೆ ಎಲ್ಲಿಡದು ಎನ್ನ ಪೊಪ್ಪನ ಕೈ ಬತ್ತೊಂದು ಯಾನು ಅಡೆಗೆ ನೇಮಗ ಪೋಯಿ ನೆಂಗೆ ಕಿನಿಲ ನೆನೆಪುಂಡು ಆಡ ಯಾನು ಗಮನಿಸಾಯಿನಾತು ಆಯ್ತು ಬೊಕ್ಕಲ್ಲ ಯಾನ ಐನ ಬಗ್ಗೆ ಎಲ್ಲ ಪಾತಿರುಣದಾಲ ವಿಷಯ ಎಲ್ಲ ಕೇಂದ್ರಲ್ಲ ಇಜ್ಜಿ ಅಣ್ಣ ಒಂದು ಆಯ್ನ ಹಿಡ್ದು ಬುಕ್ಕ ಯಾನವು ಆಚರಣೆ ಮನ್ಪು ನೆನೆಪೋದು ತೀಯೆ ಸರಿ ಇತ್ತೆ ಇರೆಗ ಮೂಲಕ ಒಂಜಿ ಅಭಿರುಚಿ ಬತ್ತಂಡು ಪಂಡ ಯಾನ್ ಇರೆಗಿತಿ ವಿಷಯ ಪನ್ನೋಡು ದಾದ ನಾನು ಒಂದು ದಾಯನ್ನು ಆಣ ಪಂಡ ಎಂಕ್ಲ ಎನ್ನ ಮೂಲ ತರವಾಡು ಕೊಡ್ಡಿಯಮ್ಮೆ ಗೊತ್ತುಂಡ ಕುಂಬ್ಳೆದ ಈ ಚಿಲಂಪಾಡಿದ ಒಂಜಿ ಇಂದು ಆಪುಂಡು ಅಪ್ಪಾಗ ಅವಳು ಎಂಕಿ ಈ ಚಿಲಂಪಾಡಿ ಪಡಿಪಿರೆ ವಣ್ಣುಂಡು ಕುಂಬ್ಳೆ ದರಸುಗು ಪಟ್ಟಗಟ್ಟು ನಂಚಿನ ಜಾಗೆ ಚಿಲಂಪಾಡಿ ಪಡಿಪಿರೆ ಸೀಮೆ ದರಸುಗು ಪಟ್ಟಗಟ್ಟು ಪಟ್ಟದ ಪಡಿಪಿರೆ ನಂದೆ ಇಂಕ ಒಂಜಿ ಬಾರಿ ಒಂಜಿ ಆಸಕ್ತಿದ ವಿಷಯ ತೋಜಿ ಎಂಕ್ಲೆಗ್ಲ ದಾದನ ಒಂಜಿ ದುಂಬುಡ್ದು ನಂದು ಅಪ್ಪಾಗ ಐನ ಬಗ್ಗೆ ಅನ್ವೇಷಣೆ ಮನ್ಪುಡು ನಂದು ಪನ್ನಾಗ ಯಾನ ಅಡೆ ಪೋಯೆ ಈ ಚಿಲಂಪಾಡಿದ ಇಲ್ಲು ಆ ಯಥಾಸ್ಥಿತಿ ಇಜ್ಜಿ ತುಂಬುದ ನೆಟ್ಟು ಆಡೆ ಯಾನ ಅಡೆ ತೂಡು ನಂದು ಪೋಯೆ ಪೋದು ತೂನಗ ಈ ಒಂಜಿ ಗುಡಿತವುಲೈ ಈ ಮೂಜಿ ಮೂರಿಗಳು ಇನಿ ಎನ್ನ ಪುಸ್ತಕದ ಮುಖಪುಟ್ಟಿತ್ತನಂಚಿನ ಆ ಮೂಜಿ ಮೂರಿಗಳು ಇಚಿಲಂಪಾಡಿದ ಮೂರಿಗಳು ಆ ಮೂಜಿ ಮೂರಿಗಳು ಏನು ದಿದಿತ್ತೇರು ಅವಳು ಯಾನು ಕೇಂಡೆ ಒಂದು ಏನ ಸಂಗತಿ ಯಾನು ಸುರುವಾದ ಐನ ಗಮನಿಸಾಯಿನೆ ಅವು ದಾದಂದಕ್ಕೆ ಏನ ಮಂಡೇರು ಅವು ಇತ್ತೆ ತಾಲೇಜ ದುಂಬು ಕೆರೆ ಕಾಡೆ ತಿರ್ತು ಗುಂಡಿಗೆ ಹೋದ್ ಮೀದು ಬರೋಂದಿತ್ತ ಅಂಡದು ಅಪ್ಪ ಎಂಕ ಆಡೊಂದು ಮೂರ್ಲ ಬೋರ್ ಒಂದು ಕೆರೆಗೆ ಪೋದು ಮೀದು ಬರುವಂತ ಅಂದ್ಪಂಡ ಈ ಮೂರಿಲೇ ಪೋದು ಬರುವಂತ ಕೆರೆಗೆ ಪೋದು ಮೀದು ಬರೋಂದಿತ್ತ ನಂದು ಅಂದ ಆನಿ ಪಂಡೇರಕ್ಲ ಅಂಚ ಆತೆ ಎಂಕಗಪ್ಪಾಗ ಈ ಇನ್ಫಾರ್ಮೇಶನ್ ದಾಲ ಗೊತ್ತಿಜತ ಅದ ಪಂಡೇರು ಯಾನೆನ್ನೆ ಮೂರ್ಲತ್ ಬೋರ್ಲಾದಿ ಪೂನು ಕೆರೆಗೆ ಪೋದು ಮೀದು ಬರ್ಪ ಪಂಡ ಏನ ಅರ್ಥ ನಂದು ಆಂಡ ಅಕ್ಕಲು ಆತೇನು ಉರಿತೊಂದಿರ ಅವುದಾದ ಪಂಡ ಅವಳು ದುಂಬು ಈ ರೀತಿದ ಆಚರಣೆ ಅವನ್ ಇತ್ತು ಪಂಡ ಈ ಪುನಃ ಅಂಚಿನ ಆಚರಣೆ ಅವಳು ಆವೊಂದಿತ್ತಂಡು ಆ ಒಂಜಿ ಎಂಕ್ ಒಂದು ಪನೋಲಿ ವಿಷಯದ ಪಂಡ ಆ ಸ್ಟೇಟ್ಮೆಂಟ್ ಬತ್ತಿಡದಾರ ಆ ಹೇಳಿಕೆ ಹಾಕಲಿ ನಡೆದು ಬತ್ತಿಡದಾರ ಅವಲ್ಲ ದುಂಬು ಈ ಆಚರಣೆ ಆವೊಂದಿತ್ತಂಡು ನಂದು ಅವೇ ನಾನು ಅಲ್ಪಡದೆ ಅನ್ಪಿದಣ್ಣ ಮಾತ ಬಾಕಿತ್ ಅನ್ವೇಷಣೆಗೆ ಸರಿ ಇತ್ತ ಈ ಮೂರಿಲ್ನ ಆರಾಧನೆ ಅಥವಾ ಮೂರಿ ದೈವಲು ಒಂದು ಪನ್ಪತ್ತೆ ಇತ್ತೆ ನಮ್ಮ ತುಳುನಾಡು ಸುಮಾರು ಬೇತೆ ಬೇತೆ ವಿಧಲುಂಟು ದೈವ ಒಂದು ದೈವಾರಾಧನೆ ಅತ್ತಂಡ ಊರ್ದಾಕ್ಲ ಪತ್ತದ ನೇಮ ಇಲ್ಲ ಪತ್ತದ ಕೋಲ ಇಂಚಿನ ಮಾತನಾಡ್ಕೊಂಡು ಈ ಅವೇ ಸಾಲ್ಗ್ ಸೇರ್ನಂಚಿತ್ತನ ಒಂಜಿ ದೈವ ಸ್ವರೂಪ ಅದೇ ಅಂದ್ ಖಂಡಿತವಾದಲ್ಲ ಅಂದು ಮಾತಾಕಡಿಟ್ಲ ಮೂರಿ ದೈವಲಂದೆ ಪನ್ಪನಾತ್ ಪುದರ್ಡದಾಲ ವ್ಯತ್ಯಾಸ ಉಂಟ ಪ್ರಾದೇಶಿಕವಾದಂತ ಅಂಚಿಂಚಾನಗ ಇಜ್ಜಿ ಯಾನಕ್ಕೆ ಎನ್ನ ತಿಕ್ಕಡ ಮಾತೆರೆಗ್ಲ ಮೂರಿ ದೈವಗಳು ಗುರ್ತುಂಡು ಮೂರಿ ದೈವಂದೇ ಅಕ್ಲನ ಗುರ್ತಾತಂದು ಮುರುಳಿಗಳು ನಂದಲ ಪನ್ಪೇರೆ ಆನ ಮೂರಿ ದೈವಂಗಳು ನಂದ ತನ್ನ ಮೂರಿ ದೈವಲು ನಂದೇ ಇದು ಅಕ್ಲು ಒಂಜಿ ರಾಜಶ್ರೀ ಅಕ್ಕ ಮೂರಿ ತುಳುಟು ನಮಕ್ ಸಾಮಾನ್ಯ ಕೇಂದ್ರ ಬರ್ಪನ ಚಿತ್ತನ ಒಂಜಿ ಶಬ್ದ ಅತ್ತೆ ಮಣ್ಣದ ಮೂರಿ ಹಳ್ಳಿದಾಕಲು ಬರ್ಸ ಬನ್ನಾಗ ಮಣ್ಣದ ಮೂರಿ ಲಕ್ಕಂಡು ನಂದು ಸುರುತ ಬರ್ಸಾಗ ಮಣ್ಣದ ಮೂರಿ ಲಕ್ಕಂಡು ನಂದು ಪನ್ಪುನ ಇತ್ತೆ ಈ ಮೂರಿ ದೈವಲದ ವಿಚಾರಕ್ಕೆ ಬಂದಾಗ ಮೂರಿಯಿಂದ ಪಂಡದ ಯಾನಿತ್ತೆಂದು ಮಂತನಲ್ಲಿ ತುಳುಟಾದ ಒಟ್ಟಾದ ಮೂರಿ ಪನ್ಪುನ ಶಬ್ದದಾದ ಮಾತಾಡ್ತಾರೆ ಮೂರಿ ಮಾತ ಸುಮಾರು ಶಬ್ದ ನಮ್ಮ ಆಲೋಚನೆ ಮನ್ಪನೆ ಕಾಲಿ ನೆತ್ತ ಮಾತ್ರ ಓ ಐನ ಮಣ್ಣದ ಕಮ್ಮೆನ ಉಂಡು ಪಂಡ ನಮ್ಮ ನೆರಡಿಲ್ಲ ಇನ್ನೊಂದು ಮನ್ಪು ಇದಾನೆ ಮಣ್ಣದ ಮೂರಿ ವರ್ಪನ ನಂದು ಪಂಡ ಒಂಜಿ ದಾನೆ ಒಂಜಿ ಪೋಕತ್ರ ತೋಜಾವನೆ ನಂದು ಮನ್ಪನ ಒಂಜಿ ನೆಟ್ಟು ಪನ್ಪ ಅಪ್ಪಾಗ ಐಕ್ ಮಸ್ತ್ ಇದು ಮೂರಿ ನನ್ಪನೆಗೆ ಬೇತೆ ಎಲ್ಲೆ ಈತೆಲ್ಲಿ ಕುದುಪೇದಂಚ ಎಲ್ಲೇ ಕರ ಬರ್ಪುಂಡು ಮೂರಿ ಅವಳ ಮೂರಿ ಕಲಿ ಮನ್ಪುನ ಎಲ್ಲೇ ಕುಚಿಲಿದಂಚ ಕುಜಿಲಿ ಎತ್ತು ಕುಜಿಲಿ ಹಣ್ಣು ನನ್ನ ಐನ ಒಂದು ಕುಚಿಲಿ ಎತ್ತು ಎಲ್ಲೇ ಎಲ್ಲೇ ಬಾಯ ಅದು ಎಲ್ಲಿ ಅನ್ನೋದು ಉಪ್ಪುಂಡು ಅವು ನಮ್ಮ ಈ ಇಲ್ಲು ನಮ್ಮ ತಿಂಕ್ಲ ಬಂಟ್ರನ್ನಕ್ಲ ನೆಟ್ಟು ಉಂಡು ತುಳು ಒಂದು ಇಲ್ಲು ಕೆಲ್ದಾನಿ ಈ ಎಲ್ಲೆ ಮೂರ್ಲೆಡು
ಒಂಜಿ ಉಪ್ಪು ಪುಳಿ ಸುಣ್ಣ ಈ ಮೂಜಿ ಇಂದೇನು ಇಲ್ಲದಲ್ಲ ಕನತ ದೀವೊಡೆ ಅವು ಇಪ್ಪೊಡೆ ಇಲ್ಲ ಏಪಲ ಇಪ್ಪು ಉಪಯೋಗ ಗಂದತ್ತು ಅಂಚಿ ಈ ಮೂರಿನಂದ ಪನ್ನಾಗ ಸುಮಾರು ಅಂಚಿನ ಅರ್ಥಗಳು ಸುಮಾರು ಉಂಟು ಬೊಕ ನಾ ಅನಿತೆ ವಿವೇಕ ರೈಲ್ದ ಪಾತಿರ್ನಾಗ ಆರು ಬಂಡೇರವು ಬಲಿ ಕೊರ್ಪುನ ಕೋಣನ ಅಂದು ಮಾರಿಗೆ ಎಂದು ಕೊರ್ಪುನವು ಅಂಚಿನ ಅರ್ಥ ಅಲ್ಲ ಪುರಾಣದ ನೆಟ್ಟು ಬಂದಾಗ ಅಂಚಲ ಬರ್ಪುಡು ನಂದು ಅಂಡ ಮೂರಿನ ಅನ್ಪುನ ಶಬ್ದ ನಮ್ಮ ಮಣ್ಣಿಗೆ ಮಂತನ್ನಾಡಲ್ಲ ಏತಲ ಬಳಕೆ ಉಂಟು ಆಡ ಈ ನೆಟ್ಟು ತೂನಗಂದು ಮಣ್ಣಿಗೆ ನಮ್ಮ ಈ ಮಣ್ಣು ಈ ತುಳುನಾಡದ ಮಣ್ಣಿಗೆ ಒಂಜಿ ದೈವತ್ವ ಸಂಬಂಧ ಉಂಟು ಖಂಡಿತವಾಗಲ್ಲ ನಮ್ಮ ಪುಟ್ಟೋಡುದು ಮರಣ ಮುಟ್ಟಲ್ಲ ಮಣ್ಣದೊಟ್ಟಿಗೆ ಸಂಬಂಧ ಉಂಟು ನಮ್ಮ ತುಳುನಾಡದ ಮಾತ ನಮ್ಮ ವಿಚಾರ ಒಂದು ಬರ್ಪ ಖಂಡಿತ ಐತೆ ಒಂಜಿ ಕುಟುಂಬದ ಒಂಜಿ ಇಂದು ಆಣನಾಡಲ್ಲ ಕವಲುಗಳಾದ ಊತೆ ಒಂಜಿ ಬೇತೆ ಬೇತೆ ಕವರ್ ನಂದ ಏನೇ ಓಲು ಪೋದಿತ್ತು ನಂಡಲ್ಲ ಅಕ್ಲು ಬತ್ತು ಸೇರ್ನಾಗ ಎಂಚ ಪನ್ಪುಣೆಂಡ ಅಕ್ಲು ಮುಲ್ತು ಮಣ್ಣು ಕೊಂಡೊತ್ತಿರಿಗೆ ದುಂಬು ನಂದು ಅಂಚದಂದ್ರೆ ಮಣ್ಣು ಬರಂಬುದು ಕೊಂಡೊತ್ತಿರು ನಂದತ್ತಕ್ಲು ಈ ಮಣ್ಣು ತಕ್ಲು ಅಂಚದಕ್ಲು ಮಣ್ಣು ಕೊಂಡೊತ್ತಿರಿಗೆ ನಂದು ಪನ್ಪುಣೆ ನಮ್ಮವು ಪುಟ್ಟುಡುದು ಮರಣ ಮುಟ್ಟ ಅಂತ ಪನ್ನಾಗ ಇಲ್ಲಿ ಬಾಲೆಗಲ ಗದ್ದವುಡು ಅಂದಿಂಚಿನ ಇಂಚಿನೆಲ್ಲ ಕೊರಪನೆಯನ್ನು ತೊಗೊಂಡಪ್ಪ ಪಕ್ಕ ಮರಣದ ಪುರ್ತುಗು ಬನ್ನಾಗಲ್ಲ ಅಲ್ಪ ಇಲ್ಲಿ ಒಂಜಿ ತೂರಿ ಕೊನತ ದೀಪನ ಇಂಚಿನ ಮಾತಕ್ರ ಅಡಿ ಮರಕ್ಕೆ ಒಂಜಿ ಕರ ಅನ್ನು ಮನ್ಪುನಲ್ಲ ಉಂಡು ಕ್ರಮ ಅವಲ ಕರನೆ ಮಣ್ಣದ ಕರನೆ ನೀರು ದಿಂಚಾದನ್ನು ಅಪಗಂಡ ಮೂರಿ ದೈವಲ್ನ ವಿಷಯಕ್ಕೆ ಬಂದಾಗ ಈ ಮೂರಿ ಪನ್ಪನ ಶಬ್ದ ಪಂಡ ಅವು ಏರ್ಪಂಡ ಪ್ರಕಾರ ಒಂಜಿ ಮಣ್ಣದವಿ ಮಣ್ಣಿಗೆ ಅಕ್ಲಿತಿ ಕಲಶಾನಂದು ಮನ್ಪುಣ ಕಾಲಿ ನಮಕ್ ಕರ ಯಾರ್ತು ಅಣ್ಣ ಇಕ್ಕೊಂಜಿ ಕಲ್ಪನೆ ಕೊಡ್ತೇರಿ ಈ ಮೂರಿ ದೈವಲ್ನ ಕಲ್ಪನೆಗೆ ಸಂಬಂಧಪಟ್ಟ ನಾವು ಸೃಷ್ಟಿ ಆಯ್ನೇಕ ದಾದಾಂಡ ಒಂಜಿ ಕಥೆ ಕಥನ ದಾದಾಂಡ್ಲ ಉಂಡ ಅದು ಮೌಖಿಕ ಕಥನಗಳಿಡ್ತುನಾಗ ಅವು ಏನ ಪಂಡ ಐನಿತೆ ಮೌಖಿಕ ಕಥನಗಳಿಗೆ ಎನ್ನಾಗ ಒಂಜಿ ಬೊಳ್ಳೆ ಕೊರಂಗು ಮಿತ್ತಿರ್ದು ಅಯ್ನ ಕಾರಡ್ ಅಂಟನಂಚಿನ ಆವೆದ ಮಣ್ಣು ಬೂರ್ಂಡು ಆ ಆವೆದ ಮಣ್ಣನ್ನು ಒರಿ ಎಂಚಿನ ಈ ಕರ ಮನ್ಪುನಾಯಿ ಐನು ಪೊಲ್ಲು ಒಂಜಿ ಕರ ಮಲ್ತೆ ಐನು ಒಂಜಿ ಮೂರ್ತೆದ ಇಲ್ಲಾಗ ಕೊರಿಯೆ ಅಕ್ಲು ಆ ಕರ ಬತ್ತಿನ ಹಿಡ್ದಕ್ಕೆ ಹುಷಾರಾಯಿರು ಭಾರಿ ಸಿರಿವಂತಿಗೆ ಮತ್ತು ಬತ್ತಂಡಕ್ಲಿಗೆ ಅಂಚ ಅಕ್ಲು ಪಕ್ಕ ಐನು ಇಂದೇನು ಇಂಕ್ಲಿಗೆ ಮನ್ಪೇರ ಸಾಧ್ಯ ಇಜ್ಜಿ ನನ್ನದು ಮಲ್ಲ ಒಂಜಿ ಅವು ಮುಡೈ ಮುಗೇರದ ವಿಷಯವನ್ನ ಬರ್ಬುಣೆ ಮುಡೈ ಮುಗೇರು ನನ್ನ ಮಲ್ಲ ಒಂಜಿ ದೈವ ಆರಾಧನೆ ಇತ್ತು ನಂಚಿನ ಮಲ್ಲಕಲ್ಲ ಆಡೇಕೊಂಡೋದು ಕೊರಿಯರು ಅವಳು ಬೊಕ್ಕ ಅವು ಜಾಸ್ತಿ ಆಂಡು ನಂದು ದರಿ ದಿಂಜ ಆಂಡು ನಂದು ನಾನು ಪನ್ಪುಣ ನಂದೇನು ಪನ್ಪುಣೆ ಅಣ್ಣ ಎಂಕ್ ಯಾನು ಒಂಜಿ ಚೂರು ಕಾವ್ಯಾತ್ಮಕ ಅಂದುಲ ಇತ್ತು ನೆಡ್ದಾದಾರ ದಾದನ ಎನ್ನ ನೆಟ್ಟು ಎಂಕ್ ತೋಜಿನ ಒಂಜಿ ಈ ಪಂಜುರ್ಲಿ ಪಾಡದ ನಡು ಬುರ ಬರ್ಪುಲೆಕನೆ ನಮ್ಮ ಭೂಮಿ ಸೃಷ್ಟಿದವೇ ಒಂಜಿ ರೂಪಕನ ಐನು ಮಲ್ತದಿರ ನಂದು ಒಂಜಿ ಫಲವತ್ತಿಕೆದ ಸಂಕೇತವಾದ ಖಂಡಿತವಾದಲ್ಲ ಫಲವತ್ತಿಗೆ ಸಂಕೇತ ಅಲ್ಲ ಅಂದ್ ಮಣ್ಣು ನನ್ಪುನ ಒಂಜಿ ನಮ್ಮ ಒಂಜಿ ಅಲ್ಟಿಮೇಟ್ ಅವು ಮಣ್ಣು ನಂದು ಪನ್ಪುನ ನೆಲೆಟ್ ಐತೆ ಪಾಡ್ದನದ ಪ್ರಕಾರ ಆತನ ಈ ರೀತಿ ನಾಡೋಂದು ಪೋಯಿನ ಪ್ರಕಾರ ಈ ಮೂರಿ ದೈವಲ್ಲು ಎಂಚ ಸೃಷ್ಟಿಯಾದುಪ್ಪ ಅಂತ ಅದಾಂಡ್ಲ ಮಾಹಿತಿ ಅದನ್ನ ಪರವಲ್ಯ ಇಂಕೈನ ಉಗಮದ ಬಗ್ಗೆ ಎಂದು ಪಾತಿರ್ನಾಗ ಒಂದು ಸರಿಯಾಯಿನ ನಿಖರವಾಯಿನ ವಿಷಯ ನಂದು ತಿಕ್ಕುಜಿ ಪಂಡ ನನ್ನ ಪಾಡ್ದನದಾಧಾರಡೆ ಎಂದು ಮನ್ಪೊಡಾಪುಂಡು ಮಂಗಾರ ಅರಸು ನೌಲು ಒಂದು ಸುರುಟಾದ ಆಂಡು ನಂದು ಪನ್ಪುಣ ನಂದು ಬರ್ಪುಂಡು ಈ ಮಂಗಾರ ಅರಸು ನಂದು ಪನ್ಪುಣ ಮಂಗಾರದ ಬಗ್ಗೆ ಮಸ್ತ್ ಸಂಶೋಧಕರನ ಹೇಳಿಕೆಗಳು ಉಂಟು ಅಪ್ಪಗ ಮಂಗಾರ ಅರಸುಡು ಬಂಗಾರ ಕರಿಯಡು ಆಂಡು ನಂದು ಒಂದು ಬರ್ಪುಣ ಹಿಡ್ದವರ ಯಾನ ಒಂಜಿ ಚೂರು ಈ ನಮ್ಮ ಬೇಣೂರು ಸೈಡ್ ಅರಮನೆದವಳು ಒಂಜಿ ಶ್ರವಣಗುಂಡ ನಂದು ಉಂಡು ಐಟ್ ಒಂಜಿ ಕಲ್ಲು ತೇಲುನೆ ಅಂಚಿನ ಒಂಜಿಂದು ಬರ್ಪುಣು ಅಂತ ನೆಂತಿಯೆ ಬಹುಶಃ ಅಂಚಿನ ಓವೋ ಒಂಜಿ ಜಾಗೆಡ ಉದ್ಭವ ಆತಂಡು ಅವಳು ಪಂಡ ಐನ ಪ್ರಾರಂಭನೇ ಅವಳು ನಂದು ಪನ್ಪುಜೇರು ಸುರುಕಾದು ಮೂರಿ ತಟ್ಟ ಅವಳು ನಡತ್ತಂಡು ನಂದು ಕೊರ್ಪೇರು ಅಪ್ಪಗಕ್ಲೆಗೆಲ್ಲ ಒಂಜಿ ಕಲ್ಪನೆ ಇತ್ತು ದಿಪ್ಪೊಡತ್ತ ದುಂಬೆ ಪಂಡ ಐಡ್ದಲ್ಲ ಪಿರಾಕದ ಆಚರಣೆ ಅಂಡ ಎಂಕ್ ತೋಜುನ ಲೆಕ್ಕಡು ಒಂದು ದಾಲ ಒಂಜಿ ವಲಸೆತ್ತು ಒಂದು ಮುಲ್ತವೆ ಒಂದು ಏನೆಲ್ಲತ್ತಾವು ಆಡ ಪಕ್ಕ ಬೇತೆ ಬೇತೆ ಕೋಡಿ ಹಿಡ್ದು ಬೇತೆ ಬೇತೆ ಧರ್ಮ ಇಪ್ಪು ಮಾತೆಲ್ಲ ಬತ್ತೀರು ಬನ್ನಾಗ ಒಂದು ಒಂತೆ ಒಂಜಿ ಅನಾಗರಿಕ ನಂದು ತೋಜಿಂಡ ಅತ್ ದಾದಂದ ಅರ್ಥ ಐಜ ಅವೇ ಒಂಜಿ ರೀತಿಡ್ ಅವು ಬರಿಕ್ ಪೋಣು ನಂದು ಎಂಕ್ ತೋಜಿನೆ ಅಂಚಾದ ಒಂಜಿ ಐನ ನಿಜವಾಯಿನ ಒಂಜಿ ಅಸ್ತಿತ್ವನ ನಮಕ್ ನಾಡ್ಯ ರಾವೊಂದಿಜ್ಜಿ ನಾನು ಇತ್ತೆ ಈರ್ ಅಧ್ಯಯನ ಮಂತೊಂದು ಪೋಯಲೆಕ್ಕ ತೂವೊಂದು ಪೋಯಲೆಕ್ಕ ಪಾತೆರ್ಪ ಒಂದು ಪೋಯಲೆಕ್ಕ ನೆತ್ತ ಆರಾಧನೆದ ಸ್ವರೂಪಲು ಇಂಚ ಉಂಟು
ಆರಾಧನೆದ ಸ್ವರೂಪನ್ ಪನ್ನಗ ಒಂಜಿ ಪಂಡ ಆಯ್ತು ಸುರುಕಾದ ಆಯ್ತು ಈ ಮೂರಿ ಪನ್ಪುನೇನು ಇಂಚ ದೀದುಪ್ಪು ಎರೇಕ ಮನೆ ಮಂಚ ಒಂದು ಉಂಡು ಆಯ್ತು ನಮ್ಮ ದೈವದ ನಮ್ಮ ತೂಪನ ಬುಧಾರಾಧನದ ದೈವದ ವಿಷಯ ಬಂದಾಗ ಅಲ್ಪ ಮನೆ ಮಂಚ ಒಂದು ಉಪ್ಪುಂಡು ಮೂರಿಲ್ಲೆಗೆ ಇಂಚಿನಪ್ಪುಂಡು ಖಂಡಿತ ಅದ್ಲ ಮೂರು ಇಲ್ಲ ಅಂಚೆನೆ ಮನೆ ಉಂಡು ಮೂರ್ಲೆ ಕೊಟ್ಟೆ ಉಂಡು ಮೂರ್ಲ ಕೊಟ್ಟಿ ಮೂರ್ಲೆ ಕೊಟ್ಟೆ ಉಂಡು ಐಟ್ಲ ನಮ್ಮ ಇಚ್ಲಂಪಾಡಿಡ್ ಬಾರಿ ಶೋಕದ ಕೊಟ್ಟೆ ಉಂಡು ಅಂಚಂದದು ಅವಳು ಬಾಗಿಲು ಪಾಡ್ದು ದೀತಿಜೀರು ಅವೇ ಬೇತೆ ತಿಕ್ಕಡು ತೀರಾಪಿಚಿ ನಮಕ್ ಬಹುಶಃ ಆರಾಧನೆ ಇದ್ಯನ್ ಹಿಡ್ದಾದ್ರ ಅಂಚ ಆತನ ಅಂದು ಗೊತ್ತಿಸಿ ಅಂಡ ಐಕ್ ಬಾಕಿಲ್ ಪುರ ದಾಲ ಇಜ್ಜಿ ಓಪನ್ ಅದು ಇಂಚ ದೀದುಂಡು ಬಾಕಿ ತಿಕ್ಕಡು ಪುರ ತೂವರೆ ಇಜ್ಜಿ ನಮಕ್ ಇತ್ತೆ ರಾಜಶ್ರೀ ಅಕ್ಕ ಇತ್ತೆ ಬೇತೆ ನಮ್ಮ ದೈವಸ್ಥಾನ ಅತನ ತರವಾಡ ಇಲ್ಲಿ ಇಂಚಿನ ಕಡೆ ಮಾತ ಅಲ್ಪ ಒಪ್ಪನ ದೈವಲೆಗ್ ಒಂಜ ಸಂಕ್ರಾಂತಿ ದಾನಿ ಬುಲ್ಪ ದೀಪನ ಒಂಜಿ ಕೆರಮ ಅಪ್ಪುಂಡು ಬೊಕ್ಕ ವರ್ಷಡವರ ದಾದಾಳ ಪರ್ವ ಅಂದು ಅಂದೆ ಅಂದೆ ಕೋಲನ ಅತ್ತಂಡ ಅಗೆಲ ಇಂಚಿನ ಮಾತ ಮೂರಿಲೆಗ್ ಇಂಚ ಅವೇ ಉಲ್ಲೈನೆ ದಾದ ಪಂಡ ಮೂರು ಲೆಗ್ ಅವೇನು ಈ ಸಂಕ್ರಾಂತಿ ನಮ್ಮ ಬಾಕಲ್ ದೆತ್ತದ ಐಕ್ ನಿನದ ಏರೆದ ಆಲೆಜ್ಜಿ ವರ್ಷಡು ಹೊರಗೆ ಪುನೆ ಅವೇ ಕುಂಡಾಜೆ ಬೀಡಿಡು ಮಾತ್ರ ಸೋನಡ ಇನ್ನು ಒಂಜಿ ಮಂಚ ಉಂಡವಳು ಬೀಡ್ದವಲೈ ಆ ಮಂಚಡ ದೀಪೇರು ಅವಳು ಐಕೆ ಸಂಬಂಧ ಅಂಚನೇರಿ ಒಂಜಿ ದೇವತಾರಾಧನೆ ಎಲ್ಲ ಉಂಡವಳು ಅವಳ ಆ ಮೂರ್ತಿನ ಪಿದೈ ದೀಪೇರು ಆ ಇಲ್ಲಾಡು ಅದು ಇಲ್ಲಾಗ ಸಂಬಂಧಪಟ್ಟನವೇ ಅವೇ ಇಲ್ಲತ್ತು ಬೇತೆ ಇಲ್ಲಲ್ಲ ಅವಲ್ಲ ಇನ್ನು ಪಿದೈ ದೀಪೇರು ಅಂಚನೆ ಈ ಮೂರ್ಲೆಲ್ಲ ಪಿದೈ ದೀಪೇರಾಗ್ಲಿ ಇತ್ತೆ ಸರಿ ಮೂರಿಲೇನು ಪಿದೈ ದೀಪೇರಿಂದ ಬಂದಾಗ ಸಾಮಾನ್ಯವಾದ ಇವತ್ತು ಮಲ್ಲ ಒಂಜಿ ಸ್ವರೂಪ ಉಪ್ಪೊಂದು ಒಂಜಿ ಸಾಮಾನ್ಯವಾದ ತಮ್ಮ ಅಡಿಗೆದ ಪಾತ್ರತ್ತು ಅವು ಐನ ಸ್ವರೂಪ ಬೇತೆನೆ ಉಂಡು ಅಡಿಗೆದ ಪಾತ್ರದ ಸ್ವರೂಪ ಅತ್ತು ಒಂಜಿ ಹೂಜಿದ ರೂಪ ನಂದು ಪನೋಲಿ ನಮ್ಮ ಒಂಜಿ ಮಸ್ತ್ ಮಲ್ಲೆಲ್ಲದಲತ್ತು ಆಂಡ ಒಂಜಿ ನಮ್ಮ ಎದುರುಡ್ದು ಇಂಚ ತೂನಾಗ ನಮಕೊಂಜಿ ನಮ್ಮ ಈ ಪಿರಮಿಡ್ದ ಕಲ್ಪನೆ ಪುಂಡತಿ ಆ ನಮೂನೆ ನಮಕ್ ತೋಜುಂಡು ತೂನಾಗ ಪಂಡ ಒಂಜಿ ಚೂರು ನಾಲಗೆ ಇಂಚ ತೋಜುಂಡು ಉಂಡು ಉಂಡು ಮೋನೆದ ರೂಪ ಉಂಡು ಆಂಡ ಉಚ್ಚು ನನ್ಪ್ಲೆಕ್ ಅತ್ತೆ ಕೆಬಿ ಮಾತ ಕೆಬಿತ್ತ ಚಿತ್ರಣ ಬೊಕ್ಕ ಇಂಚ ಕೆಕ್ಲು ಆಭರಣ ಉಂಡು ಆಭರಣದಿನ ಚಿತ್ರಣ ಉಂಡು ಇಂಚ ಬೊಕ್ಕ ಮಿರೆ ತೋಜುಂಡು ಇಂಚ ಒಂಜಿ ಪೊಣ್ಣ ಸ್ವರೂಪ ನಂದು ಪನ್ಪುನೆಗ ಅಂಚ ತೋಜುಂಡು ಐಟ್ಲೆ ಎಂಕ್ ಮಸ್ತ್ ಪರಾತ್ತದೆಲಕ ತೋಜಿನವು ಅನಂತ ಅಡಿದವು ಅವು ಅಕ್ಲು ಐನ ಆರಾಧನೆ ಮನ್ಪುನೈತೆ ಮಣ್ಣದ ಅಡಿಡ್ದು ಒಂಜಿ ಚೂರು ಮಿತ್ತು ಬತ್ತದ ಇತ್ತಂಡು ಅಯಾನು ಪೋದು ತೂನಾಗ ಅವಳು ಮಲ್ಲರಾಯನ ಗುಡಿ ಉಂಡು ಮಲ್ಲರಾಯನ ಗುಡಿತ್ತ ಅವಳು ಐನ ಬೇಲೆ ಮಲ್ಪುನಾಗ ಅವು ಮಿತ್ತು ಬತ್ತನಿಂದ ಅಕ್ಲು ಪಂಡೇರು ಐ ಖಾಲಿ ಒಂಜಿ ದೊಂಪ ಇತ್ತೇವಾ ಸ್ಥಿತಿ ಉಂಡು ಗೊತ್ತು ಜಂಕ್ರ 2 ವರ್ಷ ದೊಂಬಿ ಯಾನ್ಪೋದು ಶೂಟಿಂಗ್ ಮನ್ಪುನಾಗ ಒಂಜಿದು ಖಾಲಿ ಮಡಲ್ದ ದೊಂಪ ಪಾಡ್ದು ದೀದಿತ್ತಿರು ಅರ್ಧ ಮಿತ್ತು ತೋಜೊಂದಿತ್ತು ಐನ ಫೋಟೋ ಪಾಡ್ದೆ ಏನೈಟ್ ಅಪ್ಪಗ ಅಕ್ಲು ಪಂಡೇರು ಅಕ್ಲು ಪಾತೆರ್ನಾಗ ಏನ ಪಂಡ ಒಂದು ಇಂಕ್ಲ ಮೂರ್ಲೆನವೇ ಮಣ್ಣು ಪಂಡೇರು ಮೂರ್ಲೆ ಮಣ್ಣು ಪಂಡೇರು ಅಪ್ಪಗ ಪಂಡ ಒಂಜಿ ನಮೈತೆ ಇಂಚನೆ ಒಯ್ಕಲ ಒಂಜಿ ಕೊರ್ಪನೆ ಒಂಬಲಿ ಕೊರ್ಪನೆ ನಂದಾಂಡಲ್ಲ ಒಂಜಿ ದೈವ ಆದಿಪ್ಪೊಡ ಇಂದು ರಾಜಶ್ರೇಖ ಇತ್ತೆ ಇರು ಎಲ್ಲಿ ರೂಪ ಮಾತ ಉಂಡು ಅಂತ ಪಂಡ ಖಂಡಿತ ರೂಪ ಉಂಡು ಇದು ನಮ್ಮ ದೈವಡ್ ತೋನಾಗ ಆಣ್ ಪೊಣ್ಣು ಅಂತ ಮತ್ತೆ ನಮ್ಮ ವಿಭಜನೆ ಮನ್ಪು ಅದೇ ಆಣ್ ದೈವ ಪೊಣ್ಣು ದೈವ ಅಂತ ಕೆಲವು ಸಂಯುಕ್ತ ಸ್ವರೂಪ ಅಂದಲ್ಲ ಮನ್ಪ ಮೂರಿಲಿನ ವಿಚಾರಕ್ಕೆ ಬಂದಾಗ ಎಂಚ ಆಣ್ ಪೊಣ್ಣು ಒಂದು ದಲ ಮೂರಿಲಿನ ವಿಚಾರಕ್ಕೆ ಬಂದಾಗ ಅದಂಡ ಐನ ಕಾಲಘಟ್ಟವನ್ನು ನಮಗೆ ನಿರ್ಧರಿಸರ ಒಂದನ ಒಂಜಿ ಸಮಸ್ಯೆ ಬಹುಶಃ ಈ ಆಚರಣೆಗಳನ್ನ ನಡುಟ್ಟು ಐನ ಮೂಲ ಒಂಜಿ ಸ್ವರೂಪ ಮಣ್ಣದ ನಂದು ಪನ್ನಾಗ ಒಂಜಿ ಸ್ವರೂಪ ವ್ಯತ್ಯಾಸ ಆದಿಪ್ಪು ನಂದು ಪನ್ಪುನಂದು ಉಂಡು ಅವೇ ಯಾನ್ ಎನ್ಮಜಿಡು ಬಲಸನಂಚಿನ ಸಂದರ್ಭಡು ಯಾನ್ ಕೇಂಡೆ ಒಂಡೆ ಎಂಕ ಗೊತ್ತ ಎನ್ನ ಊರುದಕ್ಲೆ ಆತ ಅಂಚ ಅದು ಒಂದು ಎಂಚ ನಂದು ಪನ್ನಾಗ ಅವೆಲ್ಲ ಹಿರಿಯರಿತ್ತಿನಾರ ಪಂಡಿರು ತುಕ ಈ ನಾಡ್ದ ಪದ್ದಿಗೆ ಐಟ ಆನ್ಲುಂಡು ಪೊಣ್ಣುಲ್ಲುಂಡು ಪಂಡದು ಪಂಡ ಅಂದು ತೂನಾಗ ನಮಕ್ ಗೊತ್ತಾಪುಂಡು ತುಕ ನೆಟ್ಟು ಈ ಒರಂಬ ಉಂಡು ಒರಂಬಿಡು ನಾಡ್ದ ಪತ್ಲಾಗ ಈ ಆಣು ಪೊಣ್ಣು ಐಟ ಆನ್ಲುಂಡು ಪೊಣ್ಣುಲ್ಲುಂಡು ಪಂಡೇರು ಅಂದು ತೂನಗಂಚ ತೋಜುನ ಆಂಡ ಅಂಚ ಪಂಡದು ಈ ಒಂಜಿ ಪ್ರಕ್ರಿಯೆಡು ಆರಾಧನಾ ಕ್ರಿಯೆದ ಒಂಜಿ ಪಂಡ ಆರಾಧನೆ ಅಂಡ ಕಾಲಿ ಕಣತ್ತು ದೀಪುನತ್ತ ತಾಯಿನ ಮೀಪವನ ಉಂಡು ಅಂಚ ಐನೆಟ ಓಲ ತರೆದು ಅಂಚ ಓಲ ಮೂಲಂದು ಪೋತಂಡ ನಂದಲ ಪನ್ನೀರೆ ಸಾಧ್ಯ ಇಚ್ಚ ಅವೇ ಪಾಡ್ದನ ಪನ್ಪನಾಗ ಆಯ್ತು ಲಕ್ಷ್ಮಿ ಎಂಕ್ ಪನ್ನಗ ಆರಾಯ್ಟ್ ಉಲ್ಲೇಖ ಮನ್ಪೇರು ಲಕ್ಷ್ಮಿ ಪನ್ಪನಾರು ಕುಂಡಾಜೆದರು ಹರೆಗೆ ಇನ್ನ ಒಂಜಿ ಅಲ್ಪದ ಆರು ತೂಯಿನಾರು ಒಂಜಿ 2 ಮೂರಿ ತಟ್ಟುಗಳೇನು ತೂಯಿನಾರು ಬೊಕ್ಕ ಆರ್ನ ಮಗೆ ಅವಳು ದೈವ ನರ್ತಕಿ ಅದು ಮಲ್ಪುನಾರು ಮುಖ್ಯ ಚಾಕರಡಿ ಪುನಾರು
ಅಂಚಾದಕ್ಲೆಗ್ ಒಂಚೂರು ವಿಸ್ತಾರವಾಯಿನ ಮಾಹಿತಿ ಉಂಡು ಆರೈತ ಪಾಡ್ದನ ಆರೈನ ಪಾಡ್ದನನು ಐನ ಮೀಪಾನಗ ಪನ್ಪುನಂಚಿನ ಪಾಡ್ದನ ಇಪ್ಪಡು ಐನ ಅಂದು ಎತ್ತೊಂ ಪೋನಗ ಪನ್ಪುನ ಪಾಡ್ದನ ಇಪ್ಪಡು ಮಾತಾರು ಎಂಕ್ ಪನ್ನರಾರು ಆವಾಗ ಐಟ್ ಪನ್ನಗ ಐಟ್ ಬರ್ಪುಂಡು ಆನುಗಳಿಗೆ ಗಂಡ ಐದ ಬೋಡು ಆನ ದೆಯ್ಯೋಲೆಗ್ ಪೊಣ್ಣಾಯಿನ ದೆಯ್ಯೋಗ್ಲು ಕರಿಯಗ ಚಪ್ಪೋಡು ನಂದು ಪನ್ಪೇರು ಅಪ್ಪಗ ರಡ್ಡು ವಿಧಲ ಉಂಡ ನಂದು ಪನ್ಪುನ ನಮಕ್ ಒಂಜಿ ಆಲೋಚನೆ ಮಲ್ಪಡ ಆನ ದೈವ ಪುರುಷ ದೈವ ಅಂತ ಸ್ತ್ರೀ ದೈವ ಅಂತ ಆ ರೀತಿದ ಒಂಜಿಂದಲ ಉಂಡು ಆಂಡ ಕ್ರಮಕ್ಕುಲೇನು ತೂನಗ ಒಂಜಿ ಪೊಣ್ಣನ ಉಂಡು ದಾದ ಪಂಡ ಐನ ಮೀಯರಲ್ಲಿ ತೊಂಪೋಪು ನಾವು ಆ ಒಂಜಿ ಶುದ್ಧದ ಕಲ್ಪನೆಗಳು ಅವು ಮತ್ತೆ ಆರಾಧನೆದ ಸ್ವರೂಪ ಇಂಚ ಉಂಡು ಗೊತ್ತಾ ಪಂಡ ಹಗಲು ಬೆಲೆ ಸುನಿಯ ಅತ್ತು ನೆಕ್ ಬೇತೆ ನಮ್ಮ ದೈವಾರಾಧನೆ ಬೇತೆ ತೂಪ ನೇಮ ಅತ್ತಂಡ ಮನೆಚ್ಚಿಲು ಇಂಚಿನ ಮಾತ ನೆಕ್ ಇಂಚಿನ ಉಂಟು ನೆಕ್ ಕಟ್ಟದ ಕೋಲ ಕೊರಪುನಂಚಿನ ಅತ್ತಂಡ ನೇಮ ಆಪುನಂಚಿನವು ದಾಖಲೆ ಇತೆವು ನೆಟ್ಟು ಇಚ್ಚಿ ಯಾನಗತೆ ಪೋಯ್ನಾತ ಜಾಗಿಡು ಒಲ್ಲ ಕುಂಡಾಜೆ ಬೀಡಿಡು ದಾದ ಪಂಡ ಲಕ್ಷ್ಮಿಗೆ ದರ್ಶನ ಬರ್ಪುನಂಚಿನ ಒಂಜಿಂದು ಉಂಡು ಆಂಡ ಆರೆಗೆ ಒಂದೇನು 10 ಲೆಕ್ಕ ಇಚ್ಚಿ ಲಕ್ಷ್ಮಿ ಪನ್ಪುನ ಪಂಜು ಈ ದೈವದ ದರ್ಶನ ಬರ್ಪುನರಿಗೆ ಮೂರ್ಲೆನ ದರ್ಶನ ಬರ್ಪುನರಿಗೆ ರಾಜಶೇಖ ಐತೆ ಸಾಮಾನ್ಯವಾದ ನಮ್ಮ ದೈವಾರಾಧನದ ಕಲ್ಲಟ್ಟು ತೂನಾಗ ಕೊಡಿಯಡಿಟ್ಟು ತೂನಾಗಲ್ಲ ಅಲ್ಪ ದೈವದ ಚಾಕ್ರಿ ಮನ್ಪುನ ಚಿತ್ತನ ಇಲ್ಲಿ ದಾದಾಂಡ್ಲ ಬೇರೆ ಪುಂಜವನಕ್ಲು ಮಂತೋದು ಉಪ್ಪು ಇರುತ್ತದೆ ದರ್ಶನ ಬರ್ಪುನ ಚಿತ್ತನ ಆತನ ನರ್ತನ ಸೇವೆ ಇದು ತೂದುಪ್ಪು ಜನ ಬಾರಿ ಅಪರೂಪ ಅಂಡೈತೆ ಮೂರಿನ ವಿಷಯಕ್ಕೆ ಬಂದಾಗಿರಲ್ಪ ಲಕ್ಷ್ಮೀ ಪನ್ಪುನ ಪುಂಜೋಗು ದರ್ಶನ ಬರ್ಪುನ ಪಂಡ ಅಂದ್ ಅವು ಎಂಕ್ ವಿಶೇಷ ತೋಜಿಂಡು ದಾದ ಪಂಡ ಅವಳು ಆರೆಗೆ ದರ್ಶನ ಬರ್ಪನೆ ಅವ ಈ ಮೂರ್ಲೆ ನಲಿಕೇನಂದು ಗುರ್ತಿಸಾಯಿನವಳು ಮಾತೆರೆಗ್ಲ ಸಾಮೂಹಿಕವಾದ ದರ್ಶನ ಬರ್ಪುನು ನನ್ನ ಪನ್ಪುನ ಉಲ್ಲೇಖ ನೆಟ್ಟಲ ಬೇರೆ ಪಾಲ್ತಾಡಿದಾರೆ ಮಲ್ತೇರು ಅಂಡೈತೆ ಎಂಕ್ ತಿಕ್ಕನ ಮಾಹಿತಿದ ಮಾತ್ರ ಅವ್ಲು ಅರಡಕ್ಕೇಂಡೆ ಯಾನೆ ಬೇತೇರಲ್ಲ ಗೊತ್ತುರ್ನ ಪಣ್ಣಗ ಏರ್ಲ ಇಚ್ಚಿ ಇದು ಯಾನೆ ಉಲ್ಲೈನೆ ಎನ್ನೆಡ್ತದೆ ಮುಂದುವರಿ ಸಾಯರ್ಂಡ ಉಂಡು ಅಂಡ ಅವು ಅನಿವಾರ್ಯ ಅತ್ತನ್ ತೋಜಿನ ಎಂಕ್ ಪಂಡ ದುಂಬಿತ್ತನ ಅತ್ತಂದು ಪಂಡ ಬೇತೆ ತಿಕ್ಕಡು ಎಂಕ್ ಆಕಲೆ ತಿಕ್ಕಿಚಿ ಈ ಬೇತೆ ತಿಕ್ಕಡು ಐನ ಮೂರ್ಲೆನ ನಲಿಕೆ ಪೊಂಜೋಗು ಬರ್ಪುನಂಚಿನವು ಆಕಲು ಏರ್ಲ ಎಂಕ್ ತಿಕ್ಕಿಜೆ ರಂಚ ಏನಿಡ್ದದರ ಅಂದು ಒಂಜಿ ಐನ ಭಾಗವಾದ ದುಂಬೆ ಇತ್ತನ ಪಕ್ಕ ಸೇರುಂಡ ದಾದನಂದು ನಿರ್ಧಾರ ಮಲ್ಪರ ಆಪುಜಿ ಇಂಚ ಮತ್ತಪ್ಪುಂಡು ಆರಾಧನದ ಕ್ರಮ ಐತೆ ಮೀ ಪಾಯರ್ಲಿತ್ತು ವೈರಂಡು ಪಂಡಾರು ಬೇತೆಲ್ಪ ಐಕ್ ಇಂಚಿನ ಅಗಲ್ ಬಲಸರ ಉಂಡೆ ಅತ್ತಂಡ ಉಂಡು ಉಂಡ ಈಗ ಅಗಲ್ ಬಲಸರ ಉಂಡು ಮೀ ಪಾಯರಲ್ಲಿ ತಂದು ಪೋಪುನಿಟ್ಲ ವಿಶೇಷದ ಇತ್ತೆ ತರವಾಡು ಇಲ್ಲು ಅತ್ತನ ಒಂಜಿ ಕುಟುಂಬದ ಇಲ್ಲು ಅಂಚಿತನ ಜಾಗೇಡು ದೈವಸ್ಥಾನ ಅತ್ತಂದು ನಲ್ಪಂಡ ಈ ಮೂರಿಲು ಓಲುಪ್ಪು ಆಯ್ತಾ ಇರು ಮನೆ ಮಂಚವು ಏನೈತೆ ಕಡೆ ಕೇಂಡೆ ದೈವದ ಸುತ್ತಲೊಂದಾಂಡ ನಮ್ಮ ಒಂದು ಮನೆ ಮಂಚ ಹೊಡೆದಿದ್ದು ಮೂರಿಲೇನು ಒಂಜಿ ವೇಳೆ ಇಲ್ಲು ಪತ್ತದು ಮೂರಿಲು ಉಂಡು ಅಂತ ಅಂಡ ಇಲ್ಲು ಪತ್ತದು ಉಂಡು ನಾಡಲ್ಲ ಇಲ್ಲದೊಲ್ಲ ಇಜ್ಜವು ಐಕ್ ಬೇತೆನೆ ವ್ಯವಸ್ಥೆ ಐನ ಬೇತೆನೆ ಮೂರ್ಲೆ ಕೊಟ್ಟೆ ಬೇತೆನೆ ಅಂಚ ಪಂಡದು ನಮ್ಮ ಮೂಲು ಗುಡ್ಡೆಡ್ ಕಡೆ ತೂಣಂದ ಅವಳು ಆಯುಧಗಳನ್ನೊಟ್ಟಿಗೆ ದೀತೇರ ಐಕ್ ಮನೆ ಉಂಡು ಮನೆಟ ಆಯುಧಗಳನ್ನೊಟ್ಟಿಗೆ ದೀತೇರು ಅವಳು ಶಾಶ್ವತವಾದ ಕೊಡಿಯಡಿ ಮಲ್ತದಿರಕ್ಲು ಆ ಕೊಡಿಯಡಿಗೆ ಬಂಡಾರ ದೆಪ್ಪುನಾಗ ಇಂದೆಪ್ಪುಜೇರು ಬೇತೆನೆ ಸಮಯಡ ಇಂದೆಪ್ಪುನ ಐಕ್ ದೆಪ್ಪುಡು ನನ್ನ ಕತ್ತಲಿಗೆ ದೆಪ್ಪುನೆ ಏನೊಂದು ಅಲ್ಪದ ಪೊರ್ತು ರಾತ್ರಿದ ಒಂಜಿ ರಡ್ಡು ದೈವಗಳು ಅವಡು ಆ ದೈವಗಳು ಪಾತೆರ್ರೆಜ್ಜಿ ಅವು ಒಂಚಿ ಕಾವೇಲಿಗೆ ಬತ್ತಲೆಕ್ಕ ಒಂದೇನೊಟ್ಟು ಬರ್ಪುನ ದಾ ಒಂಜಿ ಅಕ್ಷರ ದಾಲ ಪಾತಿರ್ಚ ಒಟ್ಟುಗೆ ನೆಪ್ಪಿ ಅನು ತೂಯಿನವು ಅವು ಮನ್ಪುನೇನು ಖಾಲಿ ಒಂಜಿ ನಮ್ಮ ಈ ಆದಿಮ ಮಾನವೇರ್ನ ಕಾಲದ ನೆತ್ತಲೆಕ್ಕ ಹಾಕಲು ಒಂಜಿ ಒಂದು ಕೂಕುಲು ಪಾಡುವೇರು ಒಂಜಿ ಆ ಒಂಜಿ ನೆಕ್ ಲಯ ಉಂಡು ಅವೇ ನೆಟ್ಟು ಕೂಕುಲು ಪಾಡುವೇರಕ್ಲು ಆ ಕೂಕುಲು ಪಾಡೋದು ಒಟ್ಟುಗೇನೆ ಬೊಕ್ಕ ವಿಶೇಷ ಎಂಚಿನ ಪಂಡ ಈ ಮೂರ್ಲೆ ಆರಾಧನೆ ಇತ್ತಿನ ಊರಗ ತಿಕ್ಕಡ್ಲ ಮೂರ್ಲೆ ಗುಂಡಿ ಉಂಟು ಮೂರ್ಲೆ ಗುಂಡಿ ಉಂಡು ಮೂರ್ಲೆ ಗುಂಡಿ ಬಂಡ ಆ ಮೂರ್ಲೆ ಮೀಪವನ ಅಡಿಗೆ ಸುತ್ತ ಅತ್ತು ಗುವೆಲೆ ಆ ಗುವೆಲ್ದ ಸ್ವರೂಪ ಯಾನು ತೂಪುನ ಲೆಕ್ಕಡು ಗುವೆಲ್ದ ಸ್ವರೂಪಲ ಒಂಜೇ ನಮೂನೆ ಉಂಡವು ಆ ಒಂದನ ಉಲ್ಲ ಆರಾಧನೆ ಅವಲೇ ಆಯ್ನ ಅಂದೇನು ಮಲ್ತೊಂದಿತ್ತೇರಂಡಲ್ಲ ಆಕ್ಲು ಪನ್ಪೇರು ದುಂಬು ಪೋಂದಿತ್ತಾಗೆ ಅಡಿಗೆ ಅವಳು ಮಲ್ತೊಂದಿತ್ತ ಆಡೆ ಸೂತಗದಕ್ಲು ಪುರ ಪಾಯರವಲ್ಲಿನೊಂದು ಪನೊಂದಿತ್ತೇರು ಆಡೆ ಇತ್ತೆ ಮಾತ್ರ ಮೂಲೆ ಮಲ್ಪುನ ಎಂಕ್ಲ ಮಂಡದು ಇತ್ತೆ ಎಂಕ್ಲ ಐತೆ ಯಾನ್ ಪನ್ನ ಎಣ್ಣೆ ಐತೆ ಅಪ್ಪೆಲ್ಲದ ಅವಳು ಅರೆ ಮಂಗಿಲ್ಲ ಅವಳು ಇತ್ತೆ ಎನ್ಮಜೆಡ್ ಆಪುನ ಉಲ್ಲ ಅವಳು ಮುಗಲಿ ನಂದು ನೀರು ಬರ್ಪುನ ಜಾಗ ಮಾತ ಉಂಡು ಆಡ ಅಕ್ಕಲು ನಡಂದಲ್ಡು ನಡುಟೆ ಐನ ಮೀಪಾವೇರು ಐನ ಮೀಪಾವನ ಬೇಲೆ ಮಲ್ಪುನ ಅಕ್ಲು ಇಲ್ಲದವೆ 4 ಸೂತ್ರದ ಇಲ್ಲದ ನಡುಟು
ನಡುಂದಲ್ದವಳೆ ದೀದು ಮೀಪಾವೇರು ಅವಾಗ ಅವು ವಿಶೇಷ ಪಂಡನ ಅವು ಐಕಾದ ಪ್ರತ್ಯೇಕ ವ್ಯವಸ್ಥೆಗಳು ಮೂರಿಲ ಗುಂಡಿ ಇತ್ತು ಅದೇ ಕೊನೋದು ಈ ವರ್ಷೋಡರ ಪರ್ವದ ದಿನ ಕೊನೋದು ಮೀಪಾವನ ಕ್ರಮ ಅಂದಿತ್ತು ಐನು ಮೀಪಾದು ಐನು ಶೃಂಗಾರ ಮಂತದ ಮೀಪಾವು ನೆಕ್ಲಂಚೆನೆ ಪಂಡನ ಮೀಪಾವನ ಮುಖ್ಯವಾದ ಚಂದನ ಮೀಪಾದು ಮೀಪಾರೆ ಕುಣೋನಾಗಲ್ಲ ಐನು 10 ನಕ್ಲು ನಂದು ಉಳ್ಳಿರ ಅವು ಮಾತೆರೆಗಳ ಏರೆಗಳ ದಾಲೆಜ್ಜಿ ಅವತ್ತಂದ ವಿಶೇಷ ಪಂಡನ ನಮ್ಮ ದೈವಾರಾಧನೆದ ಕಲಟ್ಟು ಮೊಗ ಆವಡು ಇಂಚಿನೇ ಆವಡು ಐನು ನಮ್ಮ ಅವಳು ದೀಣನ ಐನು ಇಂಚಿತ್ತನಕ್ಲಿಗೆ ಆ ಒಂಜಿ ಚಾಕರಿದ ವರ್ಗದಕ್ಲಿಗೆ ನಮ್ಮ ಪತ್ತರ ಕೊರಪ ಅಂದು ಒಂಚೆಜ್ಜಿ ಒಂದು ಏರೆಗ್ಲ ಐನು ಸ್ಪರ್ಶಿಸಾವ್ಲೆಕ ಐನು ಮುಟ್ಟುಲೆಕ ಏರೆಗ್ಲಿಜ್ಜಿ ಐನು ಗುಡ್ಡೆಡ್ಕ ಮುಗೇರಡು ಐನ ಕ್ರಮನ್ಪುರ ಮನ್ಪುರು ಮನ್ಪುಣಗಲಂಚೆನೆ ಪ್ರತಿ ವರ್ಷಲ ಏರು ಒಂಜಿ ವರ್ಷ ಒಂಜಿ ಮೂರಿನ ಪತ್ತಿಯನ ಆ ಮೂರಿನ ಆಯನೇ ಬೊಕ್ಕದ ವರ್ಷಲ ಪತ್ತೋಡು ಬೇತರಿಯ ಕುರುಪುಲೆಕೆಚ್ಚಿ ಆಯೆ ಪತ್ತದ ಆಯನೇ ಕೊಡ್ತದು ಮೀಪಾವನೆ ಆಯನೇ ಐಕ್ ಸಿಂಗಾರ ಮನ್ಪುಣೆ ಐಕ್ ಬೇತರಿ ಸೇರು ನೀರೆಜ್ಜಿ ಆಯನೇ ಪತ್ತೊಂದು ಪೋಡು ಅವು ಒಂಜಿ ವಿಶೇಷ ರಡ್ಡು ಮೂಜಿ ಅತ್ತ ಐನಾಜಿಂಚ ಮೂರಿ ಇತ್ತನಂದಾಂಡ ಸಾಮಾನ್ಯ ಏತ್ ಮೂರಿ ಉಪ್ಪುಡು ಒರಂಬ ಮೂರಿ ಜಾಸ್ತಿ ತೂಯಿನ ಯಾನು ಒರಂಬ ಇತ್ತು ನಾವು ಜಾಸ್ತಿ ಇತ್ತು ಪುತ್ತಿಡು ಒರಂಬ ಉಂಡು ನಂದು ಅವು ಯಾನ್ ತೂಯಿನ ತಾಂಡ ಒರಂಬ ಉಂಡು ನಂದು ಪನ್ಪುನ ಎನ್ಮಾಚಿಡು ಒರಂಬ ಉಂಡು ಯಾನ್ ತೂಯಿನ ಮಾತ ಒಟ್ಟಿಗೆ ಮೀಯರ್ ಪತ್ತೊಂದು ಪೋಪುನ ಸಾಲಿಗೆ ಒಟ್ಟಿಗೆ ಮೀಯರ ಪತ್ತ ಉಪ್ಪು ಮಿತ್ತಿಗೆ ಮೇಲ್ಕಾಪ್ 10 ಬೇರು ಮೇಲ್ಕಾಪು ಬೊಲ್ದದ ಕುಂಟು 10 ಬೇರು ಮಿತ್ತು ಮೇಲ್ಕಾಪದ ಕಲ್ಪನೆ ನಮ್ಮನ್ನ ಇಟ್ಟು ಭಗವತಿನ ಆರಾಧನೆ ಇಡ್ಲ ಬರ್ಬೋದು ಭಗವತಿ ಆರಾಧನೆ ಇಡ್ಲ ಇಂಚ ಮೇಲ್ಕಾಪ್ 10 ಬೇರು ಅಂಚೆನೆ ಒಂದು ಬೊಲ್ದುದ ಮೇಲ್ಕಾಪ್ 10 ಬೇರು ಎದುರುಡ್ದಲ್ಲ ಪಿರವಡ್ದಲ್ಲ ರಡ್ ಸೈಡ್ ಇಂಚ 10 ಬೇರು ಪತ್ತೊಂದು ಐನ ನಡುಟು ಈ ಮೂರ್ಲೇನು 11 ನಕ್ಲು ಬರ್ಪೇರು ಅವಳದಲ್ಲ ತರಡು ದೀರ ಮೀನಿದ ಅಲೆಜ್ಜಿ ಕೈಟ್ ಪತ್ತೊಂದು ಬರ್ಪೇರು ಅಕ್ಲು ಗುಯಲ್ದಾಡೆ ಬರ್ತದೆ ಅವಳೊಂಜಿ ಒಂಜಿ ಮನೆ ತಲಕ ಒಂಜಿ ಬೆಂಚಿದಲಕ ದೀಪೇರು ಐಟ್ ದೀತ ಅಕ್ಲ ಐನು ಮೀಪಾವೇರು ಮೀಪಾದ ಐಕ್ ಸಿಂಗಾರ ಮನ್ಪುನಲಂಚೆನೆ ಪೂರ ಪ್ರಾಕೃತಿಕ ವಸ್ತುಗಳು ಐನು ದೆಕ್ಕುನೆ ಲಂಚೆನೆ ಮಾತ ಬುಗುರಿದ ಮರತ್ತ ತೆಕ್ಕೇನೆ ಐಟ್ ಅಕ್ಲು ಉರ್ತದ ಎಂದೆಕ್ಕುನೆ ಬುಕ್ಕ ಪೂಜುನೆ ಲಂಚೆನೆ ಮಾತವಾದು ಚೇಡಿ ಮಣ್ಣೆ ಪೂಜುನೆ ಈ ಚೇಡಿ ಮಣ್ಣು ಪೂಜೆ ನೆಡ್ದಾವರ ಎತೋತಿಕಡು ಈ ಆಚರಣೆ ಉಂತು ನೆಡ್ದು ಬೊಕ್ಕ ಒಂಜಿ ಆ ಮೂರಿಗಳ್ನ ಸ್ಪಷ್ಟವಾಯಿನ ಒಂಜಿ ಕಲ್ಪನೆ ಅಲ್ಪದಕ್ಲೆಗೆ ಇಜ್ಜಂದ ನೆಕ್ಕಿ ಯಾನೊಂಜಿ ಉದಾಹರಣೆ ಪನ್ನೋಡು ನನ್ನಂಡ ನಮ್ಮ ಯಾನು ಈ ಅನ್ವೇಷಣೆ ಮಂತೊಂದಿಪ್ಪನಾಗ ಒಂಜಿ ದಿನ ಎನ್ನವೇ ನೆಟ್ಟಿತ್ತಿನ ಫೋಟೋಸ್ ಏನ ಉಂಡ ಪೂರ ಯಾನ್ಗೆತ್ತು ನಾವು ಎನ್ನವೇ ಕೆಮಾಡಿ ಯಾನ್ಗೆತ್ತನ ಒಲ್ತಲ ಯಾನ್ಗೆ ತೊಂದುಜಿ ಯಾನು ಸ್ವತಃ ಯಾನ್ಗೆತ್ತನ ಇಂಕ ಪ್ರವೇಶ ಇಜ್ಜಂದ ನಾವು ಎನ್ನ ಕಂಡನಿಬೋದು ಗೆತ್ತೊಂಬತ್ತಿನ ಪಕ್ಕ ಕೆಲವು ಇಲ್ಲಲು ಅಕ್ಲ ಇಲ್ಲದಕ್ಲು ಮಾತ್ರ ಪೋಪುನಿಂದ ನಕಲ್ಡನೆ ಕ್ಯಾಮರಾ ಕೊರ್ದು ಒಂಜಿ ಇಂಕ ಗೆತ್ತು ಕೊರ್ಲೇನಂದು ಪನ್ನಂಚಿನಂದು ಉಳ್ಳಾಯಿನೆ ಅಂಚಿಪ್ಪನಕ ನಮ್ಮ ಹಿರಿಯರ ಏನಂಚಿನ ನರೇಂದ್ರ ರೈ ದೇರ್ಲ ಒಂಜಿ ದಿನ ರೋಲ ತುಯ್ಯೇರು ಒಂದೇನು ತೂದ ಆರು ಇಂಕ್ ಫೋನ್ ಮಲ್ತೇರು ಫೋನ್ ಮಂತ್ಕೊಂಡೇರು ಇಂಕಲ್ ನಾವುಲ್ಲ ಉಂಡಿಯೇ ಒಂದು ಇಂಕ್ ಗೊತ್ತುಜಿ ದಾದವಂಡದು ನಂದು ಅವು ಮಾತ್ರ ಒಂಜಿ ಅನ್ಫಿನಿಶ್ಡ್ ಉಂದು ಪಂಡ ಒಂಜಿ ಪೂರ್ತಿ ಒಂಜಿ ಸರಿಯಾಯಿಂದು ಆಯ್ನಂಚಿನ ಕರತ್ತಲಕ ಉಂಡು ನಂದು ಅದಾಗ ಯಾನ್ ಅರ್ಡ ಪಂಡೆ ಇಜ್ಜಿ ಸರ್ ಅವು ಐಟು ಉಪ್ಪು ನಿಜವಾದ ಈರು ತೂಲೆ ಅವು ಐನವಲೈ ಆಕೃತಿದ ಚಿತ್ರಣ ಇಪ್ಪು ಬಂಡದ ಅಂಚ ಆರು ಪಿರ ಆರಾಧನೆ ಮನ್ಪುನಕ ಪೋದು ಇಂಕ ಕೂಡ ಐನ ಫೋಟೋಸ್ ಮಾತ ಕಡಾಬಿಡಿ ಇರುತ್ತುನಾಗ ಐನವಲೈ ಉಂಡು ಅವು ಒಂದು ಪೂಜಿನ ಹಿಡ್ದಾದರ ತೋಜುಜಿ ಚೇಡಿ ಪೂಜಿನ ಹಿಡ್ದಾದರ ತೋಜುಜಿ ಅಂಚಾದ ಏತೋ ತಿಕ್ಕಡು ನನಲ್ಲ ಒಂಜಿ ಪಿದೈ ಬರಂದ ನಂಚಿನ ಇಪ್ಪು ತೋಜುಂಡು ಮತ್ತೆ ಮೂರಿ ಆರಾಧನೆ ಮನ್ಪುನಾಗ ಇದಕ್ಕೆ ಶೃಂಗಾರ ಅಂತ ಪಂಡಾರ ಶೃಂಗಾರ ಇಂಚಿನ ಮಾತ ಪತ್ತೊಂದಕ್ಕೆ ಶೃಂಗಾರ ಮನ್ಪುನ ಅವೇ ಶೃಂಗಾರ ಅಂದು ಪಂಡಾಗ ಏನು ಪಂಡ ಐತೆ ಪ್ರಾಕೃತಿಕವಾಯಿನವೇ ವಸ್ತುಗಳು ಒಂಜಿ ಅವೇ ಓಡದ ಪೊಡಿ ತಂದು ಬೊಕ್ಕ ಮಜಿತ್ತ ಬೊಟ್ಟು ಪಾಡುನೆ ಓಡದ ಪೊಡಿ ಕೆಂಪುದ ಬೊಟ್ಟು ಐನು ಬೆರಕೆ ಮಂತದ ಈ ಬೊಲ್ದು ಚೇಡಿ ಪೂಜನೆದ ಮೇಲಿಗೆ ಬೊಟ್ಟ ಪಾಡುವೇರು ನಿಂಚ ಐಡ್ದು ಅವು ಆತೆ ಗುವೆಲ್ದವಲು ಮಲ್ಪುನೆ ಆತೆ ಈ ಮೂರ್ಲೆನ ಗುಂಡಿ ಓಲುಂಡ ಅವಳು ಮಲ್ಪುನೆ ಆತೆ ಐನು ಬೊಕ್ಕ ಕೊನದತ್ತದು ದೀನ್ ಹಿಡ್ದು ಬೊಕ್ಕ ಐಕ್ ಪಿಂಗಾರ ದೀಪುನೆಲ್ಲ ಅವಳ ಇಟ್ಲ ವ್ಯತ್ಯಾಸ ಉಂಡು ಇತ್ತೆ ಎನ್ಮಾಜಿಡು ತಾರದ ಪಿಂಗಾರ ದೀಪೇರು ಮೂಲು ದಿನಗ ಕಂಗದ ಪಿಂಗಾರ ದೀಪೇರು ಮೂಲು ದಲ್ಯದ ಕುಂಟು ಪಾಡುವೇರು ಐಕೆ ಬೊಕ್ಕ ನೆಕ್ಕ ಕಾಜಿಗಳುಂಡು ಎಡ್ಡೆ ನೆತ್ತನ ಮಣ್ಣದ ಕಾಜಿಗಳುಂಡು ಆ ಕಾಜಿಗಳು ಅವೇ ಕಾಜಿಗಳು ಐನು ಬದಲ್ಪೇರಿಜ್ಜಿ ಐನು ಮೀಪನಗ ಮಾತ್ರ ತೆತ್ತದ ಮನೆಟ್ ದೀಪೇರು ಬೊಕ್ಕ ಐನೇ ಐ ಕಂಚನೆ ಕಟ್ಟದು ಬಿಡ್ಪೇರು ಅವು ಏತು ವರ್ಷ ದುಃಖ ಬದಲಾತನದಾಗ್ಲೇ ಗೊತ್ತು ದುಂಬೇ ಉಂಡಿಗೆ ಆಯ್ತು ಅವಳು ಮಲ್ತೊಂದಿತ್ತಿನಾರು ಬಂದ್ಪೇರಿ ಎನ್ನ ಪೊಪ್ಪನ ಕಾಲಾಡೆ ಅವೇ ಉಳ್ಳೈನೆ ಇಂಕ್ಲೈನು ಜಾಗ್ರತೆ ಇಡ್ಬಿಡ ಅಂದ್ ಲೆಕ್ಕ ತೆತ್ತು ದೀಪ ತೆತ್ತದು ಪಾಡೊಂದು ಬರ್ಪ ತಪ್ಪು ಕಟ್ಟದನಲ್ಲ ಅವು ಎನ್ಮಜೆ ತಂದಿಟ್ಟು ಕುಕ್ಕುದ ತಪ್ಪು ಮಂತದ ದೀಪೇರು ಅವು ವಿಶೇಷ ಹೊಂಡ ಕರಿನ ವರ್ಷ ದೀನವು ಈ ವರ್ಷ
ಅಯ್ನ ಅಂಚನೆ ಕರ್ನೆ ಇತ್ತೆ ಈ ಆಚರಣೆ ಆದು ಬಲಸುದು ಮಾತ ಅದು ಕೊನೋದು ಐಡು ದೀಪೆರ್ ಐನ ಮನೆಟ್ ಎನ್ಮಜಿಡ್ ಐಕ್ ಬಲಸಿರನೊಂದು ಬೇತೆ ರೂಮ್ ಉಂಡು ಒಂಜಿ ಬೇತೆನೆ ಅದೆಟ್ಟು ದೀದು ಮನೆ ದೀದು ಐಟ್ ಬಲಸು ಇದು ಆ ಬಲಸಿನ ಹಿಡಿದು ಬೊಕ್ಕ ಪೂರ ಐನ ಹಿಡಿದು ಬೊಕ್ಕ ಕೊನೋದೋದು ಐನ ಯಥಾಸ್ಥಿತಿ ಐನ ಮನೆ ಇಟ್ಟುಕೊಂಡೋದು ದೀಪೇರು ಈ ಮನೆಟ್ ದೀನೇನು ಬುಕ್ಕದ ಸರ್ತಿ ಬಾಕಿಲ್ ದೆಪ್ಪುನಾಗಲ್ಲ ಅವು ಆ ಇರೆಕ್ಕುಲು ಪೂರ ಅಂಚನೆ ಉಂಡು ಒರಿದು ಪಂಡ ಯಾನು ಬಾಕಲ್ ದೆಪ್ಪುನಾಗನೇ ಪೋದು ಉಂತದ್ದು ತುಯ್ ನಾವು అయినా ಮನ್ಪುನ ಬಾಕಲ್ ದೆತ್ತದು అయిನ ಮನ್ಪುನ ಪೂರ್ತಿ ಆಚರಣೆನೇ ಅಂತೂ ಇನ್ನ ಅವಾಗ ಬಾಕಲ್ ದೆಪ್ಪುನಗನೇ ನಾನು ಅವಲಿತ್ತೆ ದೆಪ್ಪುನಗನೇ ಒಂದು ಅಂಚನೆ ಉಂಡು ಒಂಜಿ ಅಂಚನೆ ದೀನಾವು ಅಂಚನೆ ಇಪ್ಪುಂಡು ಅಂಚ ಬೊಕ್ಕ ಏನ ಮಣ್ಣಂಡ ಇದು ಇಂಕ್ಲಿಗೆ ಐಡ್ದಲ ಇಂಕ್ ವಿಶೇಷ ತೋಜನೆದಾದ ನಂಡ ಈ ಮಣ್ಣದ ಕರ ಪಣ್ಣಗ ಅವುತೆ ಎಂಚಲ ಒಂಜಿ ನಮ ಪತೊನ್ನಗ ದೆಕ್ಕನಗ ಮನ್ಪುನಗಲ ಬೂರ್ದು ಪುಡಾಯರ ಸಾಧ್ಯ ಉಂಡು ಎಂಚಿನಲಾರಣ ಆಂಡ ಅವೇ ಇಂಕ್ಲ ಎನ್ಮಜದ ಅಲ್ಪದ ಇಲ್ಲದ ಇಲ್ಲಿಗೆ ಬರ ಸೂಪೂರ್ದು ಇಡೀ ಇಲ್ಲು ಪೊತ್ತದುಂಡು ಇಡೀ ಇಲ್ಲು ಆಯ್ನ ದೈವದ ಅವಳು ದೈವ ಬೇತೆ ದೈವಗಳನ್ನ ಆಭರಣ ಇತ್ತಿನ ಭಂಡಾರ ಇತ್ತಿನ ಮಾತ ಪೊತ್ತದುಂಡು ಆಂಡ ಐಡ್ದು ಬುಕ್ಕ ಯಾನು ಶೂಟಿಂಗ್ ಮಂತನ ಫೋಟೋಕ್ಲು ಉಳ್ಳೈನೆ ನೆಟ್ಟು ಐಟು ಒಂಜಿ ಮಜಿತ್ತ ಚುಕ್ಕಿ ಸನ ಆಚಿ ಒರಂಬ ಇತ್ತು ನಾವು ಒರಂಬ ಉಂಡು ಎನ್ನ ಪಪ್ಪಗೆ ಸಾಧಾರಣ 83 ವರ್ಷ ಉಂಡು ಅರೆಮಂಗಿಲ ನಾರಾಯಣ ರೈನಂದು 6ನ ಕಾಲಡೆ 6 ಪನ್ ಪೇರು ಆಪಂಡ 6ಗೆ ಗೊತ್ತಿತ್ತಿನ ಕಾಲಡ್ದು ಬುಕ್ಕನೆ ಒರಂಬ ಮೂರ್ಲು ಉಳ್ಳವಳು ಒರಂಬ ಮೂರ್ಲೆಡು ಒಂಜಿ ಮೂರಿದ ಮೂಂಕು ಪೋತುನು ಏನಡ ಪಂದಿತ್ತಿರದು ಯಾನ್ ತೂನಗ ಅಂದವು ಮೂಂಕತ್ತು ಅಡಿತ್ತ ಒಂಜಿ ಜಾಗ ಒಂಜಿ ನೆಕ್ಕು ಪೋತುನ ಐಕಿ ಇತ್ಲ ಮೌಖಿಕ ಕಥನಗಳು ಉಂಡಾಕಲ್ಟ ಅವು ದಾಯೆ ಪೋತುನು ಪಂಡದು ಅಣ ಅಂದು ಅಣ ಅದಗನಿ ಈ ಒರಂಬ ಉಂಡು ಅವು ಉಂಡು ಇತ್ತೆ ಮುರನೆ ಅಂಚ ಆದಲ ಇಂಚಿ ಪದ ಘಟನೆ ಅದೆಲ್ಲ ದುಂಬುದಂದು ಆತು ಅದಾಗ ಅಂಚ ಆದಲ ಒಂದು ಅಂಚನೆ ಅವು ಪೂರ ಬಾಕಿ ಬಂಗಾರ ಬಾಕಿ ಎಂದು ಇತ್ತು ನಾವು ಪೂರ ಮುದ್ದೆ ಆತಂಡು ಡ್ಯಾಮೇಜ್ ಆತಂಡು ಪೂರ ಆತು ಪೂರ ಒಟ್ಟು ಪೊತ್ತುದುಂಡು ದಾಲ ತಿಕ್ಕದ ಜಗ್ಲಿಗೆ ಒಟ್ಟು ಪೊತ್ತುದುಂಡು ಆಂಡ ಈ ಮೂರ್ಲೆಗ್ ದಾಲ ಆತಿಜಿ ಯಾನ್ ಅಕ್ಲು ಅವಳು ಸೇವೆ ಮನ್ಪನ ಅಕ್ಲ ಕೇಂಡೆ ಅಕ್ಲು ಬಂದಿರು ದಾಲ ಹೆಚ್ಚಿ ಮನೆ ಇಂಚ ಹೊರ್ದಾದು 3 ಇಂಚನೆ ಇತ್ತು ನಂದು ಆಯ್ತು ದಾಲ ಒಂಜಿ ಚೂರ್ಲ ದಾಲ ಒಂಜಿ ಪೊತ್ತನೈತಲ್ಲ ಒಂದು ಹೆಚ್ಚಿ ಅಂಚ ಹಿಡ್ದಾದ್ರೆ ಮಾತ ತಿಕ್ಕಡ್ಲ ಮಸ್ತ್ ಪೋಡಿಪುವೇರು ಪಂಡ ಈ ವಿಷಯ ದಾಯ ಇಂಚ ಒರಿದನ ನಂಡ ಈ ವಿಷಯ ಪಾತಿರುಚಿರಲ್ಲ ಐನ ಬಗ್ಗೆ ಒಂಜಿ ಈ ದೈವ ನಮ್ಮ ಬಾಕಿತ್ನ ದೈವಗಳನ್ನ ಇಡ್ತಿಲ್ಲ ಜಾಸ್ತಿ ಐನು ಒಂಥರ ಪೋಡಿಪುವೇರು ಇತ್ತ ಈ ಮೂರಿ ದೈವಲೆಗೆ ಇಂಚಿನ ಮಾತಾಯ್ತು ಭಕ್ತರು ಕೊರ್ಪುನ ಪರಕ್ಕೆ ಯಾನು ಮುಖ್ಯವಾದ ಗಮನಿಸ ಏನು ಎಂಚಿನ ನಂಡ ಇತ್ತೆ ಯಾನು ಅನಂತಡಿ ಇಲ್ಲ ತೂಯೇ ಮೂಲ ನಮ್ಮ ಒಂದು ಎನ್ಮಾಚಿ ಇಡ್ಲ ತೂಯಿನ ಬಂದಿಂದು ಒಂಜಿ ಬೇಡಿದಂಚಿನ ಒಂದು ಅವು ಬೊಳ್ಳಿದ ಬಂಗಾರದ ಬಂದಿ ಐನ ಪಾಡ್ನ ಬಿರು ಗೆಪ್ಪೆರೆಚ್ಚಿ ಐನೆಲ್ಲ ಗೆತ್ತು ತೀಯರೆಚ್ಚಿ ಐಟೆ ಉಂಡು ಎತ್ತು ದುಂಬತಕ್ಲ ಪಾಡ್ನವ ಐಟೆ ಉಂಡು ಯಾನು ಇಪ್ಪುನಗಲ ಪಾಡು ನೆನಿತೀಯೇ ಯಾನು ಅಕ್ಲು ಇಲ್ಲದಕ್ಲು ಸಂಬಂಧದಕ್ಲೆ ಪಾಡುನ ಬೊಕ್ಕ ಕೋರಿ ಪರಕ್ಕೆ ಕೊರ್ಪು ನಾವು ಅನಂತಡಿ ಇಲ್ಲ ಉಂಡು ಬಂಡೇರು ಮೂಲ ಉಂಡು ಎನ್ಮಾಜೆ ಇಡ್ಲ ಊರುದಕ್ಲು ಬಾಕಿತ್ನಕ್ಲು ಕೋರಿ ಪರಕ್ಕೆ ಕೊರ್ಪುನ ಉಂಡು ಇಜ್ಜಿ ಹೈಕ್ಕದಾಲ ಇಜ್ಜಿ ಆಂಡ ಬಲಸುವೇರು ಇತ್ತೆ ಎನ್ಮಾಜಿಡು ಕೋರಿ ಎಂದು ಬಲಸುವೇರು ಆಂಡ ಅಲ್ಪ ಅನಂತಡಿಡು ಐಕ್ ಕೋರಿದ ಒಂದು ಉಲಯ ಐನ ನೆಟ್ಟು ಬಲಸೇರಿ ಇಜ್ಜಿ ಅಕ್ಲು ಪೊರಿ ವಜಿಲು ಬೆಲ್ಲಲ್ಲ ಅಂದುಲ ಮಲ್ತು ಬಲಸುನೆ ಬಂಡೇರು ಎನ್ಮಾಜಿಡು ಪೂರ್ತಿ ಕೋರಿ ಎಂದುವೆ ಬಲಸುವೇರು ಅಗೇಲು ಬಲಸುನ ಸ್ವರೂಪಡೇ ಬಲಸುವೇರು ಆಂಡ ಮಾತ್ರ ಇಟ್ಟು ಕೆಲವು ತೋಜುನದಂಡ ಆರತಿ ಮನ್ಪುವೇರು ಪ್ರತಿಯೊಂಜೇಕ್ಲ ಆರತಿ ಮನ್ಪುವೇರು ಇಲ್ಲದಕ್ಲೆ ಆರತಿ ಮನ್ಪುವೇರು ಬೊಟ್ಟು ಪಾಡುವೇರು ಅವು ಮಾತ ಉಂಡೈಕೆ ಪಂಡ ಹೇಳು ಒಂಜಿ ಬೆರಕ್ಕೆ ತೋಚುಂಡವಳು ರಟ್ಟು ಬಗೆ ಒಂಜಿ ಆಚರಣೆ ಮಿಶ್ರಣ ಒಂಜಿ ಮಿಶ್ರಣ ತೋಜುಂಡವಳು ಬೊಕ ಅಲ್ಪದ ನೆಟ್ಟು ತುಂಡಂಡ ಇತ್ತೆ ಗುಡ್ಡೆಡ್ಕದ ನೆಟ್ಟು ತುಂಡ ಅಕ್ಲು ಮುರ್ಲೇನು ದೆತ್ತಿನ ಹಿಡಿದು ಬೊಕ್ಕ ಅವೇ ಕೋಣೆದೊಲಯೇ ಅಕ್ಲಿಗೆ ಸುಮಾ ಪಂಡ ಪೇರುನು ಉಪ್ಪುನೆ ಈ ಬಲಸುನ ಅಂಚಿನ ಒಂಜಿ ಒಂದು ಬಲಸೆರು ಉಂಡು ಬೊಕ್ಕ ಕುಡುಮೀನು ಅಂಚ ಮುಂದೆ ಅಂದುಲ ಮಂತದ ಬಲಸುನ ಕ್ರಮಲ ಉಂಟವಳು ಆಂಡ ಮೂರ್ಲೆ ಗತ್ತು ನೆತ್ತ ಆ ಮೂರ್ಲೇನು ಓಲು ನಮ್ಮ ದೀಪನ ಅದೇ ತೊಲೈ ಈ ಕೊಟ್ಟೆ ತಲಕತೆ ಬಂಡಾರ ಮತ ದೀಪನಂದು ಉಂಡು ಐನ ಉಲೈ ಐನ ಗೆತ್ತಿನ ಹೊರ್ತುಗು ಅವು ಇಪ್ಪನ ಹೊರ್ತುಗತ್ತು ಐನ ಗೆತ್ತಿನ ಹೊರ್ತುಗು ಬಲಸುವೇರಲ್ಲ ಇತ್ತೆ ಯಾನೊಂದು ಕುತೂಹಲ ಅಡಿಕೆ ಈಗ ಸುಮಾರು ಕಡೆ ಕಿಂಚ ಮಾತ ಈ ಮೂರಿಲ್ನ ಆರಾಧನೆ ಉಪ್ಪನ ಜಾಗಿಗೆ ಇಲ್ಲಾಗ ಮಾತ ಪೋಯರು ಮಾತ ಕಡೆ ತೈನು ದಾಖಲೀಕರಣ ವಿಡಿಯೋ ಶೂಟಿಂಗ್ ಈಗಿನ ಫೋಟೋ ಮಾತಾಡ್ತದೆ ಬರ್ತಾರೆ ಸ್ವಲ್ಪ ಅಲ್ಲ ಒಂದು ಫೋಟೋನ ಇದು ಎಪ್ಪನ ಬುಡ್ಚಿಂದ ಬಂತಾರ ಉಂಡ
ಅವು ಏನ್ ಪಂಡೈತ ಅವು ನಮ್ಮ ಮೂಲು ಚೌಕಾರಡು ಬನ್ನಾಗಕ್ಲು ಅವು ಇಂಕ್ ಫೋಟೋ ತೆಪ್ಪರ ಅವಕಾಶ ಆಯ್ಜಿ ಅವು ಬಲ್ಲಿ ಐನ್ ಮಾತಂದು ಮನ್ಪರ ಬಲ್ಲಿ ಬೊಕಾಕ್ಲಿಗೆ ಒಂಥರ ಅಂಚೋ ಮಾತ ಉಂಡು ಅದನ್ನ ದುಂಬಿಯರ ಅನ್ವೇಷಣೆಗೆ ಪೋಯಿನಕ್ಲಿನ ಬಗ್ಗೆ ಒಂಜಿ ಅಸಮಾಧಾನನ ದಾದನ ನಂದು ಗೊತ್ತು ಅಂಚ ಮಾತ ಅದು ಅವು ಇಜ್ಜಿಜ್ಜಿ ಅವು ಮಾತು ತೀರ ಅಂದ ಇನ್ನು ಮಾತು ತೀರ ಒಂದು ನಂದು ಪನ್ಪುನ ಅಂಚಿನಂದು ಉಂಡು ಆಂಡ ಇಂಕ ಎಡ್ಡೆ ಇಂದುಲ ಪ್ರತಿಕ್ರಿಯೆ ಎಲ್ಲ ತಿಕ್ಕದನು ಇಜ್ಜಿನಾಡ ಒಂದು ಸಾಧ್ಯನೇ ಇಜ್ಜಿ ಈ ಅನ್ವೇಷಣೆ ನನ್ನ ಪನ್ಪುನ ಒಂಜಿ ಆಯ್ಕೆ ಪರಿಸ್ಥಿತಿ ಸರಿಯಾದ ಎನ್ನ ಇತ್ತಿನಡ್ದು ಅದರ ಆಂಡ್ ನಂದತ್ತಂದೆ ಇಜ್ಜಿನ ನಂಡ ಖಂಡಿತವಾದಲ ಐನು ವಿಧೇಯಕನ ಸಾಧ್ಯ ಇಜ್ಜಿ ಸರಿ ಸುಮಾರು ಒಂಜಿ ಈತ್ ಜಾಗಿಗೆ ಪೋದುಪ್ಪಾರ ಅಂದಾಜಿ ವಾ ಪ್ರದೇಶಗ್ ಯಾನು ನಮ್ಮ ರೆವೆನ್ಯೂ ತಾಲೂಕು ಜನ ರೆವೆನ್ಯೂ ಡಿಸ್ಟ್ರಿಕ್ಟ್ ವ್ಯಾಪ್ತಿ ಡಿಸ್ಟ್ರಿಕ್ಟ್ ವ್ಯಾಪ್ತಿಡ್ ಪನ್ಪುಣಂದ ಒಂಜಿ ಸುಳ್ಯ ತಾಲೂಕುದ ಒಂಜಿ ಕಾಸರಗೋಡು ಎನ್ನವೆ ಕಾಸರಗೋಡು ತಾಲೂಕು ಬುಕ್ಕ ಇಂಜಿ ಬಂಡ ಕಾಸರಗೋಡು ತಾಲೂಕುಡೆ ಜಾಸ್ತಿ ಕಾಸರಗೋಡು ತಾಲೂಕು ಪುತ್ತೂರು ಐತೆ ಪುತ್ತೂರದವು ಐತೆ ದೇರ್ಲೇರ್ ನಾವು ಇತ್ತನ ಮತ್ತೆ ಪುತ್ತೂರದ ನೆಟ್ಟು ಬರ್ಪ ನಾವು ಕಾವುದವು ಐತೆ ಅಂಚಿ ಬರ್ತೇನೆ ನಮ್ಮ ಅತ್ತತ್ತು ಸುಳ್ಯ ತಾಲೂಕು ಬರ್ತೇನೆ ಅಂದು ಕಾಸರಗೋಡು ಬರ್ತೇನೆ ಐತೆ ಯಾನು ಇಸ್ಲಾಂ ಪಾಡಿದ ಇಜ್ಜಿ ಬೆಳ್ತಂಗಡಿದ ಆ ಸೈಡ್ ಯಾನು ಉಲ್ಲೇಖಗಳೇನು ತೂತನೆ ಅಂತಂದ್ರೆ ಯಾನಂದು ಬೆಳ್ತಂಗಡಿಗೆ ಪೋತ ಯಾನು ಬಟ್ ಅಂದು ಅತ್ತವು ಸೂರ್ಯ ದೇವಸ್ಥಾನ ಮಣ್ಣದ ಅಂದು ಅರ್ಪಿಸಾವುನ ವಿಷಯ ನೆಕ್ ದಾಲ ಒಂಜಿ ಸಂಬಂಧ ಉಂಡ ನಂದು ಪನ್ಪುನ ನೆಟ್ಟು ನಾಡು ಒಂದು ಪೋಯೆ ಬುಕ್ಕ ಮೂರ್ಲೆನ ಪ್ರಸ್ತಾಪ ಯಾನು ತೂಯಿನೆ ಬಣ್ಣ ಯಾನು ವಿವೇಕರೈಗಳಿಗೆ ಈ ವಿಷಯಗಳೇನು ಪ್ರಪಂಚ ಮಂತ್ರಿ ಹಿಡ್ದುಕ ಇರುವರ ಅಭಯ್ ಕುಮಾರ್ ಸರ್ನ ಒಂಜಿ ಮೊಗೇರ್ಲೆ ನೆತ್ತ ಬಗ್ಗೆ ಒಂಜಿ ಪುಸ್ತಕ ಬೈದಿನ 500 ತೂಲೆ ಒಂದು ಬಂಡೇರು ಹೈಟ್ ತೂನಾಗ ಇಂಕ ಅವು ಮೂರಿ ಒಂದು ತಣ್ಣಿ ಮನೆಗಳ ಆಕಲ್ನ ನೆಟ್ಟು ಆ ಒಂಜಿ ವಿಷಯ ಬರ್ಪುಂಡು ಮೊಗೇರ ವೀರ್ಯರ್ನ ಆಕಲ್ನ ವಿಷಯ ಈ ಒಂಜಿ ಪ್ರಸ್ತಾಪ ಅವು ಮೂರಿ ಹೊಯ್ಸುವುದು ನಂದು ಬರ್ಪುಂಡು ಬಂಡ ಒಂಜಿ ಪರಕೆದರು ಉಪಡ್ ಆಂಡ ಇಂಕ ಅವಲೊಂದುಲ ವ್ಯತ್ಯಾಸ ತೋಜುಂಡು ಆ ವಿಷಯ ಸಂಗ್ರಹ ಮಂತದೆಂದತ್ತಂದೆ ಇಂಜಿತನ ಆರಾಧನಾ ಸ್ವರೂಪ ಬೇತೇಲ್ ಪಾಂಡ್ಲ ಪಿದ ಏಡು ಮಿನಿ ಉಪ್ಪನ ಸಾಧ್ಯತೆಯಲು ಈರ್ಮಂತನ ಅಧ್ಯಯನ ಪ್ರಕಾರ ದಾದಾಂಡ್ಲ ಗಮನಕ್ಕೆ ಬೈದ ಲೆಕ್ಕ ಅಂಚದು ಪಾಟ್ ವರ್ಷಿಪ್ ನಂದು ಪನ್ಪುಣೆತ ಬಗ್ಗೆ ಒಂಜಿ ರಿಸರ್ಚರ್ ಒಂಜಿ ಅನ್ವೇಷಣೆ ಮಂತನೆ ತಂದೇನು ಪಂಡೆ ಯಾನದು ಓದಿನವ ಓದದೆ ತೆರಿನವ ಯಾನು ಪಾಟ್ ವರ್ಷಿಪ್ ಉಂಡವು ಪಂಡ ದುರ್ಗೆನ ಒಂಜಿ ಸ್ವರೂಪದ ನೆತ್ತ ಲೆಕ್ಕ ಚೋಳ ಅರಸರ್ನಕ್ಲನ ಕಾಲಡು ಅಂಚ ಒಂಜಿ ಆರಾಧನೆ ಉಂಡು ಇತ್ತುನು ನಂದು ಆಂಡ ಇಂಕ್ಲ ಐನ ಬಗ್ಗೆ ಐಲ್ಲಂದೆಲ್ಲ ಒಂಜಿ ಇಂದು ಮನ್ಪುನಾಗ ಆತು ಒಂಜಿ ಸಮೀಕರಣ ಆಪುಜಿ ನಮಕ್ ಮಣ್ಣಿಗೆ ಸಂಬಂಧಿಸಾಯಿನ ಆರಾಧನೆಗಳು ನಮ್ಮ ಮೂಲ ಆರಾಧನೆಗಳು ಏತಲ ಉಂಡು ಇದಕ್ಕೆ ಕೆಡ್ಡಸದವಾಡು ಇಂಚಿನಲ್ಲ ಮಸ್ತ್ ವಿಷಯಗಳುಂಡು ಐಕ್ಯೆಂದು ಜೋಡುನತ್ತಂದೆ ಪಿದೈದ ಆರಾಧನೆಗೆ ಜೋಡುಜಿಂದು ವಾರೀತಿ ಇಡ್ಲ ಈ ಮಣ್ಣದನೆ ಈ ಮಣ್ಣದನೆ ಇಂದು ತೋಜುನೆ ಇತ್ತೆ ವರ್ಷಡ್ ವರ ಅಪಗ ಆರಾಧನೆ ವರ್ಷಡ್ ವರನಂದೇ ಐನು ಮನ್ಪಡತಿ ಕೆಲವು ದಿಕ್ಕದ ವ್ಯತ್ಯಾಸಗಳು ನಾಳೆ ವರ್ಷಡ್ ವರತ್ತಂದುವೆ ಬಲಸುನಂದು ಇತ್ತೆ ಈ ಆರಾಧನೆದ ಪುರ್ತುಡು ಇತ್ತಪಗ ಆರಾಧನೆ ಮನ್ಪುರ ಅಂಚ ಹೋಯ್ತೆ ನಮ್ಮ ಬೇತೆ ನಮ್ಮ ದೈವದ ಆರಾಧನೆ ಮಾತ ತೂಪ ನೇಮ ಇಲ್ಲದ ಎಜಿಂದ ಇಡೀ ಊರದಕ್ಲು ಸೇರಿದ ನೇಮ ಮಂತದ್ದು ಇಜಿಂದ ಇಲ್ಲದಕ್ಲಿಂದ ಕೋಲಂ ಅಂತ ಮನ್ಪುನ ತುಪ್ಪ ಮುಂಜಾತ ಪರಿವಾರದಕ್ಲು ಸೇರ್ನ ಇತ್ತೆ ಮೂರಿಲ್ನ ಆರಾಧನೆದ ಪುರ್ತುಡು ಇತ್ತೆ ವರ್ಷಗರ ಅಂತ ಪಂಡಾರತ್ತ ಇಂಚ ಐತೆ ಉಲ್ಪಾಂಡ್ ಲೈಕ್ ಕುಟುಂಬದಕ್ಲು ಮಾತ್ರ ಸೇರೋನುವಿರ ಅಥವಾ ಊರದಕ್ಲು ಮಾತ್ರ ಬರ್ಪನ ಪೊಪ್ಪನ ಇತ್ತನ ಉಂಡ ಇಂಚ ಇರ್ತಿದಾದ ನನ್ನ ಇತ್ತೆ ಇಟ್ಟು ಒಂಜಿ ಕುಟುಂಬದಕ್ಲು ಎಲ್ಲೇ ಒಂಜಿ ಜನ ಸೇರುನಂಚ ತೋಜುನು ದಯವಣ್ಣ ಪಿದೈದಕ್ಲಿಗೆ ಮಾಹಿತಿ ಇದ್ದಿ ಮಲ್ಲ ಮಟ್ಟದ ಐನ ಬಗ್ಗೆ ಅವೈತು ಕುಂಡಾಚೆ ಪೀಠಡು ಮತ್ತು ಮೂರಿತಟ್ಟು ಬಾರಿ ಗೌಜಿಡು ತುಂಬ ಒಂದಿತ್ತು ಮೂರಿತಟ್ಟಂದೇ ಐನ ಪಂಡ ಐಕ್ ಅವಳು ಮಾತ ಈ ಒಂಜಿಕೊಂದು ನಲ್ಪ ದೈವಗಳು ಮಾತ ಆನಗಲ ಐಕೊಂಜಿ ಗುರುಕರ್ನ ಲೆಕ್ಕ ಒಂದು ಮೂರಿ ಇಂದು ಒಂಜಿ ಅವಳು ದೀದುಪ್ಪು ನಾವು ಪಂಡ ಅಕೇರಿಗೆ ಉಲೈ ದೀಪುನು ಹಣ ಐಕೊಂಜಿ ಮಾತೆಕ್ಲು ಒಂಜಿ ಮುಖಂಡನ ಒಂಜಿ ನೆತ್ತೆ ಲೆಕ್ಕ ಹಣ ಅವು ಪೂರ್ತಿ ಆ ಮೂರಿ ತಟ್ಟನಂದು ಪನ್ಪು ನಾವು ಅಕ್ಲಿತೆ ಆರಾಧನೆ ಐತೆ ಐನ ಬಗ್ಗೆ ಇಚ್ಛ ಮಾಹಿತಿ ತಿನ್ನಕ್ಲಿ ಪನ್ಪುನ ಲೆಕ್ಕಡು ಅವು ಒಂಜಿ ಮಲ್ಲ ದಾನ ಧರ್ಮ ಮನ್ಪುನಂಚಿನ ಒಂಜಿ ಒಂದು ಸಂಭ್ರಮ ನಂದಾಗ್ಲಿ ಪನ್ಪುಣ ಎತ್ತಲ ಕಾಸು ಬೋಡೈಕ್ ತೆಪಂಡ ಆತ ಖರ್ಚು ಉಂಡು ಆತ ದಾನ ಧರ್ಮ ಕೊರಡು ಮಾತಿರೆಗ್ಲ ಮೂಜಿ ಪುರ್ತಲ ತಿನ್ನಿಯರೆ ಕೊರಡು ಬತ್ತನಕ್ಲೆಗ್ ಬಂಡ ಒಂಜಿ ಬಾರಿ ಗೌಜ್ಜಿಡಂಚಿ ಆಪನಂಚಿನಂದು ಮೂರಿ ತಟ್ಟನಂದು ಬಣ್ಣ ಖಾಲಿ ಮೂರಿದ ಮಾತ್ರ ಈ ಬಾಕಿ ಪೂರ ನೇಮ ಹೋಗ್ಲ
ಒಟ್ಟುಗ ಆಪುನ ಬಾಕಿ ಪೂರ ನೇಮಗಳು ಒಟ್ಟುಗ ಅನಗಲ ಐಕ್ ಮೂರಿ ತಟ್ಟು ನಂದು ಪುದರ್ ತಿತ್ತೀರಿ ಮೂರಿಗೆ ಪ್ರಾಶಸ್ತ್ಯ ಜಾಸ್ತಿ ಉಂಡು ಅವಳು ಊರಿಗೆ ಪ್ರಾಶಸ್ತ್ಯ ಜಾಸ್ತಿ ಉಂಡು ಅವಳು ಉಂತದು ಮಸ್ತ್ ವರ್ಷ ಆ ಜಾಗಿಡ್ ಈ ಮೂರಿ ತಟ್ಟು ಉಂತದು ಇದೊಂದು 14-15 ವರ್ಷ ತನ್ನ ಯಾನು ಸುರುಪೋನಾಗಪ್ಪ ಪಂಡೇರ 10 ವರ್ಷ ಈ ಬಿಡಿತ್ತೆ ಮಾತತ್ತೆ ಆಪುನಂಚಿನ ಮುಗೇರಿಡುದು ಅದು ಉಂಡು ಇನ್ನು ಪಾಡ್ದನಡು ಮುಡೈ ಮುಗೇರು ಅಂತ ಬರ್ಕೊಂಡು ಮುಡೈ ಮುಗೇರು ಪಂಡ ಎಂಕ್ಲೆಗೆ ಕಾಸರಗೋಡು ಅಂಚಿ ಮುಡೈ ನಂದು ಅಂಚಾದಿಪ್ಪು ಅಡ ಮುಗೇರು ಈ ಗುಡ್ಡೆಡ್ಕ ಮುಗೇರಿಡುದು ಅದು ಉಂಡು ಅವಳು ವಾರ್ಷಿಕವಾದ ಆಚರಣೆ ಆಪುಂಡು ಅವಳು ಎಂಚ ಮಲ್ತೋದಿತ್ತೆ ರಂಚ ಮಲ್ತೊಂದುಲ್ಲೇರು ಜನ ಸೇರುವೇರು ಅಡ ಮೂರಿದ ಬಗ್ಗೆ ವಿಶೇಷವಾದ ಅಕ್ಲೆ ಗೊತ್ತುಂಡು ನಂದತ್ತು ಬಾಕಿ ದೈವಾರಾಧನೆಗಳು ಮಲ್ಲ ಮಲ್ಲ ದೈವಗಳು ಉಂಡು ಐನ ಆರಾಧನೆಗೆ ಸೇರುವೇರು ಜನ ಇದೆ ಯಾನಿ ಒಂಜಿ ಪಾತೆರ ಕಥೆನೆತ್ತೆ ಮುಗಿ ಬರ್ಕೊಡ್ತೇಳು ಈ ಪಾಡ್ದನದ ಒಂಜಿ ಸಂಕ್ಷಿಪ್ತವಾದ ಐಟ್ ಇಂಚಿನ ಮಾತು ಲೇಖಲು ಬರ್ಕೊಂಡು ಪಾಡ್ದನಡು ಒಂಜಿ ಸಂಚಾರದ ಉಲ್ಲೇಖ ಬರ್ಪುಂಡು ಓಡೆ ಓಡೆ ಪೋಯೆ ನಂದು ಮೂರ್ಲು ಓಡೆ ಮಾತ ಪೋಯ ಪನ್ಪುನ ಸಂಚಾರದ ಉಲ್ಲೇಖ ಬರ್ಪುಂಡು ಸಂಚಾರದ ಉಲ್ಲೇಖಡ್ ನಮ ಎಂಚ ಪಂಡ ಐನ ಒಂಜಿ ಸಿಂಬಾಲಿಕ್ ಆದ ನಮ ಅಂದಾಜಿ ಮಂತ ನೋಡು ಇತ್ತೆ ಐಟ್ ಚೌಕಾರ್ ಹಿಡ್ದು ತೂನಗ ಸೆನ್ಕೈ ಮಾಮಿನದೋ ತೋಜಿನ ನಂದು ಪಂಡ ಆ ಒಂಜಿ ಶಬ್ದಗಳು ನಮ್ಮನ್ನು ಅನ್ಪುಡಾಪುಂಡು ಯಾನ ಎನ್ನ ಕೊಂಚ ಕವನ ಸಂಕಲನಾಗ ಮಾಮಿನದೋ ನಂದು ಪುದರ್ದಿಯೆ ದಯ ಪಂಡ ಎಂಕಿ ಪಾಡ್ದನಡು ತಿಕ್ಕನೆ ಯಾನ ಅಡಕೇಂಡೆ ಉಂದಾದಂದ ಒಂಜಿ ಗೌಜಿ ಬುಲ್ಪುದ ಗೌಜಿ ನಂದು ಅಪ್ಪಗ ಅಲ್ಪಡ್ದು ಸೆನ್ಕೈಗೆ ತೂ ಏನಂದು ಪನ್ನಾಗ ಪೈಕ ತೋಚುಂಡು ಪೈಕಡ್ ಉಂಡು ನಂದು ಯಾನ ಆ ಲೆಕ್ಕಡೇ ಪೋಯ್ನೆ ಈ ಪಾಡ್ದನಡು ಒಂಜಿ ಸಿಂಬಾಲಿಕ್ ಆದ ಜಾಗೆ ಕೊಡ್ತೀರಿ ಮುಗೇರಿಗೆ ಮುಡೈ ಮುಗೇರು ನಂಡಕ್ಲೆ ಗೊತ್ತು ಸ್ವಲ್ಪ ಆಂಡ ಪಾಡ್ದನಡು ಏನು ಉಂಡು ಮುಡೈ ಮುಗೇರು ನಂದುಂಡು ಇಂಚಿನ ಐನ ಒಂಜಿ ಸಂದಿಡ ಐನ ಸಂಚಾರದ ಸಂಧಿಗಳುಳ್ಳ ಐನೆ ಮುಳ್ಪಡ್ದು ಈಡೆ ಪೋಯ ಅಲ್ತು ಆಡೆ ಪೋಯ ನಂದು ಅವಳು ನೆಕ್ ಅಲ್ಪ ಇಂಕ್ಲೆಗ್ ಆರಾಧನೆ ತಿಕ್ಕಂಡು ನಂದು ಪಂಡದು ಪಂಡ ಒಂದು ಪೋಪು ನಂಚಿನ ಒಂಜಿ ಮೀಪಾವ್ನ ನೆಟ್ಟು ಬಹುಶಃ ಐಕೆ ನನಲಾತ ವಿಶ್ಲೇಷಣೆಗಳು ಮಲ್ತಿನ ನಾನು ಎಡ್ಡೆ ನೆಂಗೆ ತೋಚುಂಡು ಮೀಪಾವ್ನ ನೆಟ್ಟು ಒಂಜಿ ಪೊಣ್ಣನ ಪೂರ್ತಿ ಸಿಂಗಾರದ ಒಂಜಿ ಎಡ್ಡೆ ಸಿರಿವಂತ ಪೊಣ್ಣನ ಒಂಜಿ ಇದೆ ಡಾಬು ದೀಪುನು ಕೆಬಿತ ಗೆಜ್ಜೆ ಟಿಕ್ಕಿ ದೀಪುನು ಮಾತ ಸಿಂಗಾರದ ಒಂಜಿ ವರ್ಣನೆ ಬರ್ಪುಂಡು ಐಟ್ ಸಿಂಗಾರದ ವರ್ಣನೆ ಉಲ್ಲೈನೆ ಪೂರ್ತಿಯಾದ ಒಂಜಿ ಆ ಪಾಡ್ದನಡು ಬುಕ್ಕದು ಅವು ಐಟ್ ಇಚ್ಚಂದ್ರೆ ವರ್ಣನೆ ಅವು ಕಾರ್ಣಿಕದ ವರ್ಣನೆಗಳು ವಿಶೇಷವಾದ ತಲ ತೋಚುಚೇಟ್ ಎಂಚ ಉಗಮದ ಸಂದಿಡು ಈ ಉಗಮದ ವಿಷಯಗಳು ಉಂಡು ಎಂಚ ಆಡು ಸಿದ್ದು ನೆಕ್ಕರೆದ ದೈತವಲೊಂದು ಬೂರ್ನವು ಮತ ಈ ಸಿದ್ದು ನೆಕ್ಕರೆದ ದೈವ ನಾವು ಎಡ್ಡೆ ಯಾನೊಂಜಿ ಚೂರು ಮರ್ದದ ದೈಕುಲ್ನ ಬಗ್ಗೆ ಒಂಜಿ ಪುಸ್ತಕ ವಿದಾಯ ಕನಾತ ನಡೆದಾರೆ ಇಂಕ ಆ ಮಾಹಿತಿ ಯಾನು ಕಲೆಕ್ಟ್ ಮಲ್ಪರ ಆಡಿ ಇಂಕ್ ಅವಳು ಒಂಜಿ ಮರ್ದದ ದೈ ಎಡ್ಡೆ ಪಂಡ ಈ ಸುದೆಟ್ಟು ನೀರು ಸುದೇತ ಬರಿಟ್ ನೀರು ತಂದು ಇತ್ತನ ಅವಳು ಆಪುನಂಚಿನ ದೈ ಅವಾಗ ಐನ ಮುದಲಿಗೆ ಪೋದು ಬೂರ್ಂಡು ಒಂಜಿ ಫಲವಂತಿಕೆದ ಒಂಜಿಂದು ಬೂರ್ನ ನಂದು ಆ ಮೂರಿ ಆಯ್ನಂದೇನು ಕನಾಪೇರು ಕೆಲವು ತಿಕ್ಕಡು ಐಟ್ ಪಾಡ್ದನಡು ಒಳ್ಳೆ ಕೊರಂಗು ನಂದುಂಟು ಕೆಲವು ಎಂದೆ ಗಿಡಿ ನಂದು ಕಾರಗದ ಅಂಟನು ನಂದು ಅಂಚ ಎಲ್ಲೇ ವ್ಯತ್ಯಾಸಗಳು ಉಂಟು ಬುಕ್ಕ ಎಂಕ ತೋಜುನೆ ಮೂರಿದ ಆಕಾರ ಮತ್ತು ತೂನ ಒಂಜಿ ಭೂಮಿದ ಕಲ್ಪನೆ ಏನಾದ ಅನ್ನ ಮಂಡದು ಗಂಡ ಪೂರ್ತಿ ವೃತ್ತತ್ತು ಒಂಜಿ ಪೂರ್ತಿ ಒಂಜಿ ನೆತ್ತ ಶೇಪ್ ಒಂದು ಅತ್ತು ಒಂತೆ ಒಂಜಿ ಅತ್ತತ್ತು ಅಪ್ಪಗ ಒಂಜಿ ಭೂಮಿದವೇ ಕಲ್ಪನೆನು ಮನ್ಪುರ ಭೂಮಿನೇ ಮಂತದು ನಂದು ಬಾರಿ ವಿಶೇಷವಾಯಿನಂಜಿ ಆರಾಧನಾ ಕ್ರಮ ಖಂಡಿತವಾದಲ್ಲ ವಿಶೇಷವಾದ ಬುಕ್ಕ ಯಾನು ಇಂದೇನೆ ವಿಷಯ ಆಸಕ್ತಿ ಇತ್ತನ ಕಲ್ದಲ್ಲ ಪನ್ಪುನು ದಾತ ಪಂಡ ನಮ ಪೋದು ಒಂಜಿ ಫೋರ್ಸ್ಫುಲಿ ಅದು ಒತ್ತಾಯ ಅದು ನಮ್ಮ ತೆರಿಯೋಣ್ಣಂಚಿನ ವಿಷಯ ಇತ್ತು ಸತ್ಯನೇ ಇಜ್ಜಿದೆ ಪಂಡ ಅಕ್ಕಲು ಓಲುಂದೇನ ಆರಾಧನೆ ಉಂಡ ಅಕ್ಕಲು ಒಂಜಿ ಪೂರ್ತಿ ಮನಸ್ಸು ನಮ್ಮ ಕೈನ ಬಿಡ್ದು ಕೊರಿಯರ್ಂಡ ನಮ್ಮ ಕೈನೇ ತೆರಿಯೋನಲ್ಲಿ ಇದು ಇಂಕ ಸಾಧ್ಯತೆಗಳು ಆತನೆಲ್ಲ ಅಂಚದ ಪಂಡ ಯಾನು ಪೋನಾಗ ಎನ್ನ ಒಂದು ಅಕ್ಕಲ್ ಡವ್ ಐತಿನ ಸುರುತ ಪಾತೆರ ಯಾನು ತುಳುನಾಡದ ದೈವಗಳು ಸಾಧಾರಣ ಏತ್ ಜಾಗಕ್ಕೆ ಪೋದಪ್ಪಾರು ಏತ್ ಇಲ್ಲ ಜನ ಏತ್ ಕುಟುಂಬದ ಇಲ್ಲ ತರವಾಡ ಇಲ್ಲ ಯಾನು ಮೂರ್ಲಿತ್ತನ ನಂದತ್ತು ಸಾಧಾರಣ ನೆಕ್ ಸಂಬಂಧಪಟ್ಟನ ಮಾತ ಆ ಜಾಗೆಗಳನ್ನ ದೈವಾರಾಧನೆದ ಕಳಕ್ಳಿಗೆ ಪೋಯೆ ಮಸ್ತ್ ಜಾಗೆಗೆ ಪೋಯೆ ಯಾನು ಪಂಡ ಮೂರ್ಲಿತ್ತನವು ನಂದೇ ಅತ್ತವು ಬಾಕಿ ನೆಕ್ಕಲ ನೇಮದ ನೆಕ್ಕಲ ಪೋತೆ ದಯಪಂಡ ನೆಕ್ಕದಾಲ ಸಂಬಂಧ ಉಂಡ ನಂದು ತೂಪುನ ದೃಷ್ಟಿ ಯಾನು ಎಂಕ್ ಮೂರ್ಲೆ ವಿಷಯ ಹಿಡ್ದಲ್ಲ ಜಾಸ್ತಿ ನನಲ ಒಂಜಿ ಹತ್ತು ಪಿದೈ ಬರಂದನ ಏತೋ ವಿಷಯಗಳು ತಿಕ್ಕನ ಎಂಕ್ ಈ ಎಂದ ಒಂಜಿ ಸಂಚಾರ ನೆಟ್ಟು ಈ ಕ್ಷೇತ್ರ ಕಾರ್ಯ ಬರಟ್ ಇಂಚ ಇರು ಈ ಮೂರಿಲ್ನ ಆರಾಧನೆದ ವಿಷಯನ ಒಂಜಿ ಮಲ್ಲ ಮಟ್ಟಡ್ ಪಿದಾಯ್ ಕೊನತಾರೆ ಅಂಚನೆ ನನಾತ್ ಬರಂದನ ಅಂಚಿತ್ತನ ತುಳುತ್ತ ಪಾರಿ ಮಲ್ಲ ಸಾಹಿತ್ಯಲ ಡಿ ಕೆ ಚೌಟ್ರು ಒಂಜಿ ಪಾತೆರ ಪನೊಂತೀರು
ತುಳುತ್ತಂದೇ ಪನ್ಪುನ ಒಂದು ಸಮಗ್ರವಾಯಿನ ಗ್ರಂಥ ನನ್ನೆಲ್ಲ ಬತ್ತಿರಿಚಿ ಖಂಡಿತವಾದಲ್ಲ ನನ್ನೆಲ್ಲ ಉಂಡು ಎತ್ತೋ ವಿಷಯಗಳು ಉಂಡು ಅತ್ತೆ ಖಂಡಿತವಾದಲ್ಲ ಅಂಚಾದ ತೇರ್ನ ಈ ಮೂರಿಲ್ಲ ವಿಷಯ ಬಂದಾಗ ಮಾತೆರೆಗಳು ಒಂಜಿ ಹೊರಗೆ ಒಂಜಿ ಅಜಪ್ಪಾಪನ ಚಿತ್ತರ ಒಂಜಿ ಸಂಗತಿಂದು ಬಂದುಲೆ ಯಾನಿ ಒಂಜಿ ಪಾತ್ರೆ ಕತೆ ಸುಮಾರು 5 ಗಂಟೆಂಕ್ಲು ಪಾತೆರಿಯ ಮೂರಿ ದೈವಲ್ನ ಆರಾಧನೆದ ಬಗ್ಗೆ ಆರಾಧನೆದ ಕ್ರಮ ಇಂಚ ವ್ಯಾಪ್ತಿ ಒಲ್ಪ ಮಾತ ಬೊಕ್ಕ ದಾಯದ ವಿಶೇಷತೆ ಐತ ಪುಟ್ಟು ಪಂಡಕ್ಕಿಂತ ಪಾಡ್ದಾನದ ಹಿನ್ನೆಲೆ ನಿನ್ನ ಮಾತ ರಾಜಶ್ರೀ ರೈ ಪೆರ್ಲ ಇನಿ ನಮ್ಮ ಎದುರು ದಿಯರು ಬಂದಲೆ ಯಾನು ನಿಕ್ಕಲ್ಡ ತೂಪನ ಕಲ್ಡ ಪಿರೋರ ಪನ್ಪುನಿ ನೆತ್ತ ಬಗ್ಗೆ ನಿಕ್ಕಲು ಒಂಜಾತ್ ಈ ವಿಚಾರ ಕೇಂದ್ರಗ ಕುತೂಹಲ ಬತ್ತದುಪ್ಪು ಮೂರಿ ತುಳುನಾಡಿನ ಮೂರಿಗಳ ಆರಾಧನೆ ಪನ್ಪನ ಈ ಕೃತಿಯಿಂದ ತುಂಬ ನಿಕ್ಕಲು ಓದಲೆ ಸುಮಾರು ನಿಖಿಲೆ ಒಂಜಿ ಸಮಗ್ರವಾಯಿನ ಒಂಜಿ ಪಿಕ್ಚರ್ ಎಂದು ಪನ್ಪ ನಮ್ಮ ಒಂದು ಸಮಗ್ರವಾಯಿನ ಮಾಹಿತಿ ತಿಕ್ಕರೆ ಸಾಧ್ಯತೆ ಉಂಟು ಅಂಚಾದ ಯಾನು ಈ ಪಾತ್ರೆ ಕಥೆಯನ್ನು ಈ ಪೊರ್ತುಡಿದ್ದೇನೆ ಮುಗಿತೊಂದುಲ್ಲೆ ರಾಜಶ್ರೀ ಅಕ್ಕ ಬಹುಶಃ ತುಳುನಾಡದ ಜನಪದ ಅಧ್ಯಯನದ ಹಿನ್ನೆಲೆಡು ಭಾರಿ ಮಹತ್ವದ ಒಂಜಿ ಕೊಡುಗೆ ಇರ್ನ ತುಳುನಾಡಿಗೆ ಭಾರಿ ಮಲ್ಲೊಂಜಿ ಮಹತ್ವದ ಕೊಡುಗೆ ಈ ಒಂಜಿ ವಿಚಾರನೇ ಇರು ತುಳುನಾಡದ ಮಾತ ಆಸಕ್ತಿರಡ ಅಧ್ಯಯನಗಾರರ ವಿದ್ವಾಂಸರನ್ನ ಎದುರು ದೀತಾರೆ ಇದು ಪನ್ಲೆಕ್ಕನೆ ನಾನು ಆತೊಂಜಿ ಅಧ್ಯಯನ ಖಂಡಿತವಾದಲ್ಲ ಎನ್ನ ಒಂಜಿ ಈ ನೆಲತ ಪ್ರೀತಿ ಈ ತುಳು ನೆಲತ ಪ್ರೀತಿ ಏನನ್ನ ಈತ್ ಮಲ್ಪಾದನೆ ಅಂಚ ಏನ್ ಹೇಳ್ತದ್ರ ಒಂದು ಒಂಜಿ ಪರಿಪೂರ್ಣ ಅಂದ ಅತ್ತು ನನ್ನ ನೆನ ಬಗ್ಗೆ ನಾನಾತ್ ಯಾನೇ ಬಯಕುನೆ ನನಾತ್ ಅನ್ವೇಷಣೆಗಳು ಆವಡು ಬಂಡದು ಖಂಡಿತ ಅನ್ವೇಷಣೆ ಆವಡು ಒಂಜಿ ಮಲ್ಲ ಬಾಕಲ್ಲು ಓಪನ್ ಮಂತದ್ದು ದಿತ್ತದ ಇರ್ದ ಕೊರ್ತಾರೆ ನನ್ನ ಮಾತೆರೆಗೆಲ್ಲ ಇತ್ತದ ಕಾಲಡು ನವ ಮಾಧ್ಯಮಲು ಅತ್ತಂಡ ಭಾರಿ ಆಸಕ್ತಿದ ಜವನೀರ್ ಸುಮಾರು ಉಲ್ಲೆ ಮಾತೆರೆಗಳಂಜಿ ಅಧ್ಯಯನ ಅನ್ಪರಂಜಿ ಅವಕಾಶ ಖಂಡಿತ ಯಾನು ಈ ಪಾತ್ರಕತೆ ನಂತವನ ಪುರ್ತುಡು ರಾಜಶ್ರೀ ಟಿ ರೈ ಪೆರ್ಲ ಮೇರೆಗೆ ಏನು ಸಮಸ್ತ ತುಳುವೇರ್ನ ಪರವಾದಲ ಮೋಕೆದ ಉಡಲ್ದಿಂಜಿನ ಸೊಲ್ಮೇನ ಸಂದಾವೆ ಎನ್ನಲ್ಲ ಮೋಕೆದ ಸೊಲ್ಮೇಲು ಬಂದಲೆ ತುಳು ಪಾತ್ರಕತೆಯನ್ನು ಸಮಾಪನ ಮಂತಂದಲೆ ಸೊಲ್ಮೇನು